ಹಾಯ್ ಗೈಸ್, ಏರುಲ್ಲರು ಬೇಗ ಬೇಗ ಬಲೆ ಅವ ಎಂಕಲ್ಲ ಬತ್ತ ಒಂಜಿ ಲೈಕ್ ಕೊತ್ತೊಂದೆ ಬಲೆ ಬನ್ನಾಗ ಲೈಕ್ ಕೊರೊಂದೆ ಬಲೆ ಅವ ಬಲೆ ಗೈಸ್ ಎಂಗ್ಲ ಸಪೋರ್ಟ್ ಮಲ್ಪಲೆ ಏರುಲ್ಲರು ಒರಿಯುಲ್ಲರತೆ ಲೈಕ್ ಕೊರ್ಲಿ ಲೈಕ್ ಕೊತ್ತೊಂದೆ ಬಲೆ ಮೆಸೇಜ್ ಮಲ್ಪನಾಗ ಆರು ಒಳ್ಳೆರು ಕಿಶೋರ್ ಅಣ್ಣೆ ಉಳ್ಳೇರು ಉಳ್ಳೇರು ಉಳ್ಳೆ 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 ಅರ್ಡನೆ ಕೊರಿಯ ಉಳ್ಳೇರು ಉಳ್ಳೇರು ಆರು ಉಳ್ಳೇರು ಕಿಶೋರ್ ಅಣ್ಣ ಉಳ್ಳೇರಿ ಈ ಪಾತ್ರಕ್ಕೆ ಯಾರು ಒಳ್ಳೆರು ನೆಟ್ವರ್ಕ್ ಪ್ರಾಬ್ಲಮ್ ಉಂಡು ಇನ್ನು ಜೋರು ಮೋಡ ತಿಕ್ಕಜಿ ಕರ್ಮ ಇಜ್ಜಾಂದೆ ಸಾಯ್ತದೇನೋ ಹಾಗೇನೋ ಅಂದಲ್ಲೇರು ನಿಜಪ್ಪ ದಾಯಿ ಸಾಯ್ಪುನೆ ಸೈಪ್ ಮಾಡಿಂಗ್ಲೇ ಪೋನೆ ಸೈತ್ ತೂತು ಅಂಚಿ ಅತೆ ಆರು ಬನ್ನಿ ಇಜ್ಜಾಂದೆ ಸಾಯ್ತದೇನೋ ಅಂದು ಅಂಚ ಅತ್ತಿ ಆದೈತೆ ಕಂಚ ಪನ್ನಿ ಅಂಚೆ ಬರ ಮೆಸೆ ಅನ್ಪರಲ್ಲಿ ಲೈವ್ ಹುಡುಗ್ರ ಸೈದ್ದೇನಾ ಜೂವಲ್ಲ ನಂದು ಆ ಮನುಷ್ಯನ ಏರ್ನಲ್ಲ ಪನಾರ ಆಪುಜಿ ಅದ ನೀಡಿನ ತಿತ್ನ ಗುಲ್ಲೆ ಲಕ್ಕ ಒನಸು ಆಂಡಿ ಒನಸು ಆಂಡು ಸ್ಪೆಷಲ್ ಅದು ಚಿಕನ್ ಸಾಂಬಾರ್ ಚಿಕನ್ ಸಾರು ಚಿಕನ್ ಸಾರು ಕಿಶೋರ ನೇರ್ನ ಒನಸ ಅಂಡದ ಹಿರೇದ ಕಜಿಪ್ಪು ಎಂಕ್ ಬೇತೇನೆ ಕೇಂಡು ಹಿರೇ ಬೇತೇನೆ ಕೇಂಡ ಹಿರೇಗ್ ಪಣ್ಣಿ ಅತ್ತಿಯೇ ಏರುಲ್ಲಾರು ಕೇನ್ನಿ ಏರು ಉಲ್ಲಾರಂದಕ್ಕೆ ನೀರು ಗೊಂದಿದ್ದ ನಸಿ ಅನ್ಪಟ್ಟು ಕಡೆಗೆ ನಾನು ಚಾಪ್ನಲ್ಲಯ್ಯ ಯಾನ್ಕೆ ನೀ ಏರು ಉಳ್ಳೇರು ಬೇಗ ಬೇಗ ಬಲ್ಲೆ ಬನ್ನಿ ಜೀವದ ಸಾಯ್ತುದು ನಾನ ಏನು ದಾದನ ಜೀವದ ಸಾಯ್ತುದು ನಾನ ಅರೆ ದಾದನ ಬೇತೆಗೆಂಡಿ ಇಂಕ್ಲೊಂಜಿ ಪನ್ನಿ ಅರೆಗೊಂಜಿ ದಾದನ ಬನ್ನಿ ಬೇತೆಗೆಂಡಂಚ ಗಲಾಟಾರ ಕಾರಣ ಲಂಚನೆ ಲೈವುಡು ಒಂದು ಕೇನುನ್ನ ಬೇತೆ ಅದು ತೆರಿಯುನ್ನ ಬೇತೆ ಗೊತ್ತಾಯ್ತು ರಿಟರ್ನ್ ಕೇನೋಡು ಅದಾவது ಗೊತ್ತುಂಡ ನಮ್ಮ ಲೈವ್ ಎಂಡ್ ಮಂತ್ ಇಪ್ಪತ್ತ ಕೊರಿಯೆ ಓಕೆ ಓಕೆ ಥ್ಯಾಂಕ್ ಯು ಕಿಶೋರ್ ಅಣ್ಣ ಅತಿ ಲೈವ್ ಕಿಶೋರ್ ಅಣ್ಣ ದಾದ ಕಾಜಿಪು ಕಿಶೋರ್ ಅಣ್ಣ ದಾದ ಸ್ಪೆಷಲ್ ನಾನು ನವರಾತ್ರಿ ಪೂರ ಅಂಡತ್ತ ನಾನು ನಾನ್ ವೆಜ್ ಪೂರ ಮಲ್ಪಲೆ ಏರು ನಾನ್ ವೆಜ್ ತಿನ್ನೊಂದು ಇತ್ತಾರತೆ ಕೆಲವು ಪೂರ ತಿನ್ನೊಂದಿತ್ತು ಜೇರು ವೆಜ್ಜಾ ಇರೆಗ್ ಜೋಕುಲ್ ದಾದ ಅಲ್ಪೇರು ಕಿಶೋರ್ ಅಣ್ಣ ಜೋಕುಲ್ ದಾದ ಮಲ್ತೊಂದುಲ್ಲೇರು ಏಳು ಜನ ಉಳ್ಳೇರು
ಎಂಕ್ಲೆ ಲೈವ್ಡು ವಾಯ್ಸ್ ಮೆಸೇಜ್ ಮನ್ಪರೆ ಆಪುಜ ಅಂದಿ ಅವು ಗೊತ್ತುಜ್ಜಿ ಕಿಶೋರನ್ನ ವಾಯ್ಸ್ ಮೆಸೇಜ್ ಆಪುಜ ತೋಜಿಂಡು ಅವು ಎಂಚಂದ ಗೊತ್ತುಜ್ಜಿ ಅವು ಪೂರ ಆಪುಜ ಅಂತ ತೋಜಿಂಡು ಏರ್ನಲ್ ತುಯಿಜಾನ ಅಂಚ ವಾಯ್ಸ್ ಮೆಸೇಜ್ ಇಜ್ಜಿ ಆಪುಜ ಆಪುಜಿ ಅಂದ್ ಮಲ್ಲ ಮಲ್ಲ ಯೂಟ್ಯೂಬರ್ ನಕ್ಲಿ ಪನ್ಪೇರೆ ಒಂದೇಂಕೇನದು ಬೇತಾಯಿದ್ದೀರಿ ಬರ್ತದು ಬ್ರೂ ಕೊರ್ದೆ ಬಂಗೆಲ್ಲ ಟ್ರಾನ್ಸ್ಲೇಟ್ ಆಡೊಂದು ಬೊಕ್ಕ ನಿಕುಲು ಎಂಚ ಮನ್ಪುನಿ ಹಾಂ ಎಂಕಲ್ನ ಚಾನೆಲ್ ಉಂಡತೆ ಅಂಚ ಆಪುಂಡು ಈರ್ನ ಯೂಟ್ಯೂಬ್ಡು ಲೈವ್ ಪೋದು ಲೈವ್ ಆನ್ ಮಲ್ಪ್ಲೆ ಅವು ಈರ್ ಮಲ್ತರ್ಡ ಈರೆಗ್ ಮಾತ್ರ ಆಪುನಿ ಪಾತೆರ್ರ ಬೊಕ್ಕ ಎಂಕ್ಲೆ ಲೈವ್ಗ್ ಜಾಯಿನ್ ಆಯ್ನಕ್ಲೆಗ್ ಆಪುಜಿ ಪಾತೆರ ಅಗ್ಲು ಬರೇದೆ ಕಮೆಂಟ್ ಪಾಡೋಡು ಆಪುಂಡು ಅವು ಪೂರ ಎಂಚಾನ್ ಗೊತ್ತುಜ್ಜಿ ಮಾರ್ರೆ ಸಿಸ್ಟಮ್ ಇಜ್ಜೆ ಅಂದ್ಯಾ ಎಂಕಲ್ನ ಡೈರೆಕ್ಟ್ ಪಾತೆರ್ ನನಕೇನು ಕಮೆಂಟ್ ಪೂರ ಇತ್ತೆ ವಾಟ್ಸಪ್ಡ್ ವಾಯ್ಸ್ ಕಮೆಂಟ್ ಪಾಡ್ಲೆಕ್ಕ ಪೂರ ಆಪುಜಿ ಅಂದ್ ವಾಯ್ಸ್ ನಮ್ ಪಾತೆರ್ ಬತ್ತ ಅಂಚ ಪೂರ ದಾಲ ಇಜ್ಜ ತೋಜುಂಡು ಏನನ ಮಾರ್ರೆ ನೆಟ್ವರ್ಕ್ ಇಜ್ಜಿಂಡ ನಿಕುಲು ಎಂಚ ವಾಯ್ಸ್ ಪಾಡುನಿ ಅವು ಗೊತ್ತಾಪುಜಿ ಎಂಕ್ಲೆಗ್ ನೆಟ್ವರ್ಕ್ ಉಂಡ ಇಜ್ಜಿ ಅಂದ್ ಗೊತ್ತಾಪುಜಿ ಎಂಕ್ಲು ಪಾತೆರ ಒಂದ್ ಇಪ್ಪತ್ತೆ ಅವರ ನೆಟ್ವರ್ಕ್ ಇಪ್ಪುಜಿ ನೆಟ್ವರ್ಕ್ ಇಜ್ಜಿಂಡ ನಿಕುಲು ಎಂಚ ವಾಯ್ಸ್ ಪಾಡುನಿ ವಿಡಿಯೋ ಕಂಡು ಬೊಕ್ಕ ವಾಯ್ಸ್ ಕೊರ್ರ ಸ್ಕಮಾರೈ ಲೈವ್ಡು ಫೇಸ್ ತೋಪಾಲೆ ಅತ್ತ ಆರು ಫಸ್ಟ್ ಟೈಮ್ ಲೈವ್ಗೆ ಬರ್ತೀನಿ ಅಂದು ಅತ್ತೆ ಕ್ಷಮಾ ಸಿಸ್ಟರ್ ಒಂಜಿ ಲೈಕ್ ಕೊರ್ಲವಿ ಲೈಕ್ ಏರ್ ಕೊಡ್ತೆ ಪೂರ ಲೈಕ್ ಕೊರ್ಲಿ ರಕ್ಷಿತಕ್ಕ ಬರ್ತೀರ ಆಯ್ ಪನಂದಿಲ್ಲ ಆಯ್ ರಕ್ಷಿತಕ್ಕ ಎಂಚೊಲ್ಲಾರು ಕೋಡೆ ರಕ್ಷಿತಕ್ಕನ ಸುದ್ದಿ ಐತಿ ಜಾರ ಪಿಲಿನೆಲ್ಲ ಪರ ಪೋದಿತ್ತೇರ್ಗೆ ಕ್ಷಮಾ ಸಿಸ್ಟರ್ ಲೈವ್ಡು ಪೇಸ್ತಜಾರು ಮೂಲ ಆಪುಜಿ ನೆಟ್ವರ್ಕ್ ಇಜ್ಜಿ ಮೂಲು ಎಂಕುಲು ಇಲ್ಲಾಡ್ ನೆಟ್ವರ್ಕ್ ಇಜ್ಜಿ ಎಂಕುಲು ಪಿದಾಯಿ ಅಂಚ ಜಾಲ್ಡ್ ಕುಲು ಒಂದು ಲೈವ್ ಮಲ್ಪಿನಿ ಅಂಚ ಮೂಲು ಆಪುಜಿ ಪೇಸ್ತೋಜ ಪೋರ ಆಪುಜಿ ಉಲ್ಲಾರ ಕ್ಷಮಾ ಮೇಡಮ್ ಉಲ್ಲಾರೈ ಎಂಕ್ಲು ಒಂಜಿ ಲೈವ್ ಮಲ್ಪಡಂಡ ಏತ್ ಬಂಗಾರ ಪೇ ತುಲೆ ನೆಟ್ವರ್ಕ್ ಇಜ್ಜಿ ಎಂಕ್ಲೆಗ್ ಉಲಾಡ್ ನೆಟ್ವರ್ಕ್ ಇಜ್ಜಿ ಜಾಲ್ಗ್ ಬತ್ತದು ಫುಲ್ಲೋಡು ಅಪ್ಲೋಡ್ ಮಲ್ಪರ್ಲಂಚನೆ ಕ್ಷಮಾ ಸಿಸ್ಟರ್ ಉಲ್ಲಾರ ಏತ್ ಬಂಗಾರಪ್ಪ ರಕ್ಷಿತಕ್ಕ ಉಲ್ಲಾರ ಆಂಡ ಪಿದಿನಲ್ಲಿಕೆ ಏರ್ ಪೂರ ಲೈಕ್ ಕೊಡ್ತೀವಿ ಒಂಜಿ ಲೈಕ್ ಕೊರ್ಲಪ್ಪ ನೆಂಚಿನ ಅಪ್ಪ ಅಪ್ಪತ್ತಿ ಪಕ್ಕನಕ್ಲ ಒಂಜಿ ಲೈಕ್ ಕೊರ್ಲಿ ಯಾನ್ ಹುಷಾರುಲ್ಲೆ ಯಾನ್ ಉಲ್ಲೆ ಪನೊಂದುಲ್ಲೆ ರಕ್ಷಿತಕ್ಕ ಕೋಡೆ ಕುದ್ರೋಳಿ ಪೋದಿತ್ತೆ ಅಂದ ಕುದ್ರೋಳಿ ಪೋದಿತ್ತಾರ ಅವೇ ಏನ ಚಿಕ್ಕಮ್ಮ ಪಂಡೇರ ಪಿಲಿನಲ್ಲಿ ಪರ ಪೋತೆರು ಕುಡ್ಲಾಗ್ ಅಂದು ಪಿಲಿನಲ್ಲಿ ಪರ ಕುಡ್ಲಾಗ್ ಪೋದಿತ್ತೇರು ಪಂಡೇರು ಏರ್ ಪೂರ ಪೋಯ್ನಿ ಇಲ್ಲಾರ್ದು ಮಾತೆರ್ಲ ಪೋದಿತ್ತಾರ ಬಲೆ ಗೈಸ್ 4 ಜನ ಉಳ್ಳಾರತ್ತೆ ಏರುಳ್ಳ ತುಕ್ಕ ಒಂಜೊಂಜಿ ಕಮೆಂಟ್ ಪಾಡ್ಲಿ ಬಲೆ ಸಪೋರ್ಟ್ ಮಲ್ಪಲೆ ಎಂಗ್ಲ ಲೈವ್ಗು
ಲೈಕ್ ಕೊರ್ ಜನ ನಿಂಗೆ ಲೈಕ್ ಕೊರ್ಲಿ. ಜೈನ್ ಸಿಸ್ಟರ್ ಬರ್ತೀರ ಹಾಯ್ ಪನಂದ್ರೆ ಹಾಯ್ ಸಿಸ್ಟರ್ ಎಂಚಲ್ಲಾರ ಒನ ಸಂಡೆ ಜೈನ್ ಜೈನ್ ಗಾರ್ನ ಸಿಸ್ಟರ್ ಒಂಜಿ ಪುದರೇ ಲೈಕ್ ಕೊರ್ಲೆ ನೆನಪುರಿಜ್ಜಿ ಎಂಚ ಉಲ್ಲಾರು ಕೇನಂದುಲ್ಲೇರು ಸೂಪರ್ ಉಲ್ಲ. ಸೂಪರ್ ಉಲ್ಲಾರು ಕಮೆಂಟ್ ಪಾಡ್ದಿತ್ತೆರ್ ಕಡು ಅರ್ನ ಪುದಾರೆ ಎಂಕ್ ನೆನಪು ಬರ್ಪುಜಿ ಮಾರೆ ಮುರಾಣಿ ಪಂತೇರಾರು ಇಪ್ಪಡಾರೆ ಜೈನ್ ಜೈನ್ ಹಾ ಒನ ಸಾಣಿಗೆ ದಾದಾ ಸ್ಪೆಷಲ್ ಅಕ್ಕ ಅರ್ನ ಪುದಾರೆ ನೆನಪು ಬರ್ಪುಜಿ ಮಾರೆ ಎನ್ನ ಆಂಡ್ ದಾದಾ ಸ್ಪೆಷಲ್ ಇರೆಗ್ ಜುಬೇದಾ ಅಂದ್ ಸರಿ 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 ಎಂಗ್ ನೆನ್ಪೆ ಏವರಿಜ್ಜಿ ಈರ್ನ ಅವ್ವೆ ಅವೇನ ನೆನಪು ಜಡ್ ಜೈನ್ ಅನ್ನತ್ತು ಜಡ್ನ ನೆನಪು ದಿವನೋಡು ಚಿಕನ್ ಸಾರೆ ಓಕೆ ಓಕೆ ಸೂಪರ್ ಕಜಿಪು ಜೈನ್ ಜಡ್ ಇರ್ನ ಫಸ್ಟ್ ಅಕ್ಷರ ಜಡ್ ಅವಳ ಜಡ್ ಅವೇನ್ ನೆನಪು ದಿವನೋಡು ನನ್ನ ನೆನಪು ದಿವನ್ ಬೆ ನನ್ನ ಇರ್ ಲೈವ್ ಬತ್ತ ನನ್ನ ಇರ್ನ ಪುದಾರಕ್ಕೆ ಏನಾರು ಇಜ್ಜಿ ನನ್ನ ಇರ್ ಪುದಾರೆ ಪನೋಡ್ ಚಾವೆ ಅನ್ ಕೇಂಡೆಂಡಲ್ಲ ಎಂಗ್ ನೆನಪುರಿ ಎಡಿಜಿನ ನೆನಪುರಿಜ್ಜಿ ಚಿಕನ್ ಸಾರ್ಗೆ ಇನಿ ಎಂಕು ಒಂಜಿ ಚೂರುಲ ನೆಟ್ವರ್ಕ್ ಇಜ್ಜಿ ಕರ್ಮ ಪನಂದುಲ್ಲೇರು ರಕ್ಷಿತಕ್ಕಾಗ ಚೂರ್ಲ ನೆಟ್ವರ್ಕ್ ಇಜ್ಜಿ ಎಂಕ್ಲೆಗ್ಲ ನೆಟ್ವರ್ಕ್ ಇಜ್ಜಿ ಮುಲ್ ಕಮೆಂಟ್ ಪೂರ ಅಲ್ಲೋಲ ಕಲ್ಲೋಲ ಒಂದುಂಡು ಓಕೆ ಪನಂದುಲ್ಲೇರು ಜುಬೇದ್ ಅಕ್ಕ ಓಕೆ ಅಕ್ಕ ನಾನು ಪುದಾರ್ ಪನ್ಪುಜೇರ್ಗೆ ನನ್ನ ನೆನಪೇ ದಿವನೋಡು ಎಂಕ್ ನೆನಪಿಗೆ ಉಂಡಿರು ಅವೇ ಜಡ್ ಅರ್ನ ಪುದಾರ್ಲ ಜಡ್ ಅತ್ತ ಫಸ್ಟ್ ಅಕ್ಷರ ಹಾಯ್ ಜುಬೇದ್ ಅಕ್ಕ ಹಾಯ್ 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 ಇರ್ನ ಊರು ಅಲ್ಲಿಯೇ ಜುಬೇದ್ ಅಕ್ಕ ಊರ್ಲ ಮುರಾಣಿ ಪಂತೇರದ ಅದನ್ನ ನೆನಪಿಜ್ಜಿ ಲಾಸ್ಟ್ ಬೆಂಗಳೂರು ದಾರಿನ ತಿಳ್ತೊಂದುಲ್ಲೇರು ಊರು ಓಲಿ ಇರ್ನ ಊರು ಓಲ ಅಕ್ಕನ ಬೆಂಗಳೂರು ದಾರಿನ ತುಳು ಆ್ಯಂಡ್ ಕನ್ನಡ ಕ್ರಿಯೇಟರ್ ಒನ ಸಾಂಡೆ ಕೇನಂದುಲ್ಲೇರು ಒನ ಸಾಂಡ್ ಫಸ್ಟ್ ಟೈಮ್ ಬತ್ತಿನ ಫಸ್ಟ್ ಟೈಮ್ ಅದು ಬತ್ತಿತ್ತೆರ ಅದನ್ನು ಗೊತ್ತು ಫಸ್ಟ್ ಟೈಮ್ ಇರುವತ್ತೂರೇ ಓಕೆ ಓಕೆ ಅಕ್ಕ ಜುಬೇದ್ ಅಕ್ಕ ಇರುವತ್ತೂರು ಅವಳ ನೆನಪು ದಿವ ನೋಡು ಇರುವತ್ತೂರು ಮೂಲೆ ಕಾರ್ಲಾಡ್ದು ಅಂತೆ ದೂರ ಉಂಡು ಕಾರ್ಲಾಡ್ ಎತ್ತು ಕಾರ್ಲ ತಾಲೂಕುದಾರ ಯಾರು ತುಳು ಆ್ಯಂಡ್ ಕನ್ನಡ ಕ್ರಿಯೇಟರ್ ಒನಸ್ ಆಂಡಿಯೇ ಒನಸ್ ಆಂಡ್ ಏನ ಒನಸ್ ಆಂಡೆ ಅಂದಿಯೇ ಕರ್ಮ ಪನೊಂದುಲೆ ರಕ್ಷಿತಕ್ಕ ಎಂಗುಲ ಒಂದೊಂದು ಕುಳ್ಳು ಲಕ್ಕದು ಅಪ್ಪ ನೆಟ್ವರ್ಕ್ ಇಕ್ಕೊಂಡು ಅಂಚನೆ ಚಿಕ್ಕಮ್ಮಗ ದಾಲ ನೆಟ್ವರ್ಕ್ ಇಪ್ಪಂದಿನಿ ಮೋಡತ್ತೆ ನೆಟ್ವರ್ಕ್ ಬರ್ಸತ್ ಅಂಚ ಆಂಡ್ ಪನೊಂದುಲೆ ದಾದಾ ಸ್ಪೆಷಲ್ ಇರೆಗ್ ಇರ್ನ ಪುದಾರ್ ದಾದೆ ಇರ್ನ ನೇಮ್ ದಾದೆ ಫಸ್ಟ್ ಟೈಮ್ ಬತ್ತೀನಿ ಶ್ರುತಿ ದಿನೇಶ್ ಇರ್ ಸಿಸ್ಟರ್ ಅತ್ತೆ ತುಳು ಆ್ಯಂಡ್ ಕನ್ನಡ ಕ್ರಿಯೇಟರ್ ಇರ್ ಸಿಸ್ಟರ್ ಅತ್ತೆ ಶರಣ್ಗೆ ಇರ್ ಬ್ರದರಾ ಪುದಾರ್ ಶರಣ್ಗೆ ಫಸ್ಟ್ ಟೈಮ್ ಬತ್ತೀನಿ ಅತ್ತಾರು ಫಸ್ಟ್ ಟೈಮ್ ಬತ್ತೀನಿ ಶ್ರುತಿ ದಿನೇಶ್ ಶರಣ್ಗೆ ಓಕೆ ಓಕೆ ಈಯನ ಚಾನೆಲ್ ಉಂಡತೆ ಶರಣ್ ಬ್ರದರ್ ಉಂಡತ್ತ ಕ್ರಿಯೇಟ್ ತುಳು ಕನ್ನಡ ಕ್ರಿಯೇಟರ್ ಶರಣ್ ಬ್ರದರ್ ಈರೊಂಜಿ ಎಂಕ್ಲ ವಿಡಿಯೋಗೆ ಒಂಜಿ ಕಮೆಂಟ್ ಪಾಡ್ದಿಪ್ಲವೆ ಪಗೀರ್ನ ಚಾನೆಲ್ ತಿಕ್ಕುನೆ ಎಂಕ್ಲೆಗ್ ರೆಗ್ಯುಲರ್ ಸಪೋರ್ಟ್ ಮಲ್ಪುವ ಉಲ್ಲರೇ ಶರಣಣ್ಣ ನಾನು ಪಾತ್ಯನಿಗೆ ಎಂದೆಜ್ಜೆ ಗೊತ್ತುಗಿ ಪನೊಂದುಲ್ಲೆರ್ ಓಕೆ ಓಕೆ
ಶ್ರುತಿ ಅಮ್ಮಗೆ ಓಕೆ ಓಕೆ ಶ್ರುತಿ ಅಮ್ಮನೇ ಅವೇ ಆಯ್ತು ಶ್ರುತಿ ದಿನೇಶಂದು ತೋಜನ್ ಪುದಾರ್ ಅಂಚಕ್ಕೇನೆ ಅವೇ ಯಾರು ಅಮ್ಮಗೆ పనందులేరు రక్షిత అక్క దాదన తెలుతోందులేరు ఓకే పనందులేరు ఓకే ఓకే ಏನ ಚಾನೆಲ್ ಉಂಡತೆ ಚಾನೆಲ್ ಉಂಡನ್ನ ರಾಕ್ ವಿಲಾಗರ್ ಬತ್ತೀರ ಹಾಯ್ ಪನಂದುಲೇರು ಹಾಯ್ ರಾಕ್ ಬ್ರದರ್ ಎಂಚಲ್ಲಾರು ಅನಸಾಂಡೆ ಸರೋಜಕ್ಕ ಬತ್ತೇರು ಹಾಯ್ ನಿಖುಲು ಮಾತೇರ್ನ ವನಸಾಂಡಾಕೆ ನಂದುಲೇರು ಸರೋಜಕ್ಕಕ್ಕೆ ನಂದುಲೇರು ಮಾತೇರ್ನಲ್ಲ ವನಸಾಂಡೇಕೆ ನಂದುಲೇರು ಎಂಕಲ್ನ ವನಸಾಂಡ ಸರೋಜಕ್ಕ ಈರ್ನ ವನಸಾಂಡ ಇರೇಗ ದಾದ ಸ್ಪೆಷಲ್ ರಾಕ್ ವಿಲಾಗರ್ ಆರ್ನ ಬುಧಾರ್ಲ ಮುರಾಣಿ ಪಂಡದಿತ್ತೇರು ಮರ ಎಂಕ್ ನೆನ್ಪಿಚ್ಚು ಜಾನುವರಿ ಮರೆತಾ ಅಂತಿ ಮನುಷ್ಯ ಮಸ್ತ್ ಜನ ಬರ್ಪರತಿ ಯಾಕಲ್ಲ ಪೂರ ಪುದರ್ ನೆನಪುರಿಂದ ಡೈಲಿ ಬರೋದು ನಿತ್ನಗ್ಲ ನೆನಪಿಪ್ಪು ಬರ ಪುದ ಮಕ್ಕಳು ಪೂರ ಬಾಯಿ ಬಟ್ಟ ಸರೋಜಕ್ಕನಗ್ಲ ಎನ್ನಾಂಡು ವೆಜ್ ಮಾರ್ರೆ ಎಂಕ್ಲೆಗ್ಲ ವೆಜ್ ಮಾರ್ರೆ ಸರೋಜಕ್ಕ ಮಾರ್ರೆ ಎಂಕೊಂಚೂರು ಚಿಕನ್ ಸಾರು ಇತ್ತಂಡು ವೆಜ್ ಎಂಕ್ಲೆಗ್ಲ ವೆಜ್ ಮಾರ್ರೆ ಸರೋಜಕ್ಕ ರಾಕ್ ಬ್ರದರ್ ಉಲ್ಲಾರೆ ಸರೋಜಕ್ಕ ಲೈಕ್ ಕೊರಿಯಾರ ಅರೆ ನೆನಪು ಆಗ್ತೈತೆ ನೆನಪು ಮಂತ್ಲಿ ಓ ಅಂದ ಪನಂದುಲ್ಲೆ ಸರೋಜಕ್ಕ ಒಂಜಿ ಲೈಕ್ ಕೊರ್ಲೇವೆ ಅಂದ್ ಎಂಕ್ಲೆಗ್ಲ ವೆಜ್ ಮಾರ್ರೆ ಸರೋಜಕ್ಕ ಬರ್ಸೋಂಡ ಇರ್ನವರೋಡು ಬನ್ನಿ ಗೈಸ್ ಮಾತಾಡಿ ಯಾರಿದ್ದೀರಾ ಶರತ್ತನ್ನೇ ಬತ್ತೇರು ಹಾಯ್ ಸುಂದರನ್ನ ಎಂಚ ಒಲ್ಲೇರು ಸುಂದರನ್ನೇ ಓಲ್ಲೇರಿ ಕೊಡೆ ಒಯ್ದಿರತ್ತೆ ಕೊಡೆ ಅತ್ತೆ ಇಂಚಿನ ಸುಂದರನ್ನೇ ಇಜ್ಜೇರಿ ಮುಲ್ಲು ಟೊಂಕಾಯಿ ಎಣ್ಣೆ ಕೊಡೆ ಸುಂದರನ್ನೇ ಇಜ್ಜೇರು ಟೊಂಕಾಯಿ ಎಣ್ಣೆ ಕೊಡೆ ಒಯ್ದಿನಿ ಪೂರ ಜನಕ್ಲ ವೆಜ್ ಅತ್ತೆ ಅನ್ನ ಗೊತ್ತುಜ್ಜಿ ಜ್ಯೋತಿ ಅಕ್ಕ ಪೂರ ಜನಕ್ಲ ವೆಜ್ಜೆ ಅಂದ್ ಗೊತ್ತುಜ್ಜಿ ಏರೆಗ್ ವೆಜ್ ಏರೆಗ್ ನಾನ್ ವೆಜ್ ಏನು ಗೊತ್ತುಜ್ಜಿ ಇಜ್ಜಿ ಜುಬೇದ್ ಅಕ್ಕಾಗ ಚಿಕನ್ ಸಾರ್ಗೆ ಜ್ಯೋತಿ ಅಕ್ಕ ಲೈಕ್ ಕೊರ್ಲವೇ ಜ್ಯೋತಿ ಅಕ್ಕ ಲೈಕ್ ಕೊರ್ಲೆ ರೋಷನ್ ಬ್ರದರ್ ಬರ್ತೀರ ಹಾಯ್ ಪನಂದ್ರೆ ಹಾಯ್ ರೋಷನ್ ಬ್ರದರ್ ಎಂಚಲ್ಲಾರ ಅವ್ರು ಫಸ್ಟ್ ಟೈಮ್ ಲೈವ್ ಗೊತ್ತಿನಿ ಮಸ್ತ್ ಥ್ಯಾಂಕ್ಸ್ ಒಂಜಿ ಲೈಕ್ ಕೊರ್ಲಿ ಶರಣ್ ಅಣ್ಣ ಒಂಜಿ ಲೈಕ್ ಯಾನ್ ಫುಲ್ ಬಿಸಿ ಪನಂದುಲ್ಲೇರು ಶರತ್ತನ್ನೇ ಅಂದೆ ಬಿಸಿ ಇಲ್ಲಾರ ಎಂಕ್ ಯಾನ್ ಗುಡ್ಲಾಡು ಉಲ್ಲೆ ಪನಂದುಲ್ಲೆ ಶರತ್ತನ್ನೇ ಓಕೆ ಓಕೆ ದಸರಾ ಜ್ಯೋತಿ ಅಕ್ಕ ಹಲೋ ಪನಂದುಲ್ಲೇರು ಹಲೋ ಜ್ಯೋತಿ ಅಕ್ಕ ಲೈಕ್ ಕೊರಿಯೆ ಪಂಡಿ ಬೊಕ್ಕ ನೆನಪು ಆಂಡು ಪನೊಂದುಲ್ಲೇರು ಇರಾಡೆ ಪಂಡಿ ಬೊಕ್ಕ ನೆನಪಾಪು ನಿಜಿನ ನೆನಪಾಪು ಜಾತಿ ಸರೋಜಕ್ಕ ಜ್ಯೋತಿ ಅಕ್ಕ ಬಾಯ್ ಗುಡ್ ನೈಟ್ ಪನೊಂದುಲ್ಲೇರು ಅವ್ರು ಬತ್ತೇರು ಪಿದಾಡಿಯರು ಜ್ಯೋತಿ ಅಕ್ಕ ಆತು ಪಕ್ಕ ಅವ್ರು ಗುಡ್ ನೈಟ್ ಪನಾರ ಬತ್ತೀನಿ ನಿಗ್ ಗೊತ್ತುಜ್ಜ ಎಂಕ್ ಸುಂದರನ್ನೆಲ್ಲ ಒಂಜೆ ಸುರೇಂದ್ರನ್ನೆಲ್ಲ ಒಂಜೆ ಗವೆಂಚೆ ಒಂಜೆ ಆಪುನ್ ಶರತ್ತನ್ನ ಅವ ಅಂಚೆ ಒಂಜೆ ಆಪು ಜವೆ ಅವ ಸುಂದರನ್ನೇ ಬೇತೆ ಸುರೇಂದ್ರನೇ ಬೇತೆ ಅರೆ ನಾಮಕರಣ ಅನ್ಪಡ ಕೂಡ ಅದ ತೊಟ್ಟಿಲಿ ಎತ್ ಮಲ್ಲ ಬೊಳ್ಚಿ ಕೂಡ ಬಾಲ ತೊಟ್ಟಿಲು ಅನ್ಪಡ ಬೊಡ್ಚಿ ಎಂಕ ಎನ್ನನೆ ಯಾವ ಪುದಾರ್ ಸುಂದರನ್ನೇ ಬೊಡ್ಚವೆ ಶರತನ್ನ ಮಂಡೆ ಬೇನೆ ಅಂಚ ಜೆಪ್ಪುನಿ ಪನಂದುಲ್ಲೇರು ಜ್ಯೋತಿ ಅಕ್ಕ ಅಂದೆ ಮಂಡೆ ಬೇನೆನೆ ಓಕೆ ಓಕೆ ಜ್ಯೋತಿ ಅಕ್ಕ ಬತ್ತಾರತ್ತ ಟ್ಯಾಂಕ್ಸ್ ಇರೇಗ್ ಆಪುಂಡಿ ಪನಂದುಲ್ಲೆ ಶರತ್ತನ್ನೇ ಆಪುಜಿ ಅವೇ ಅಂಚಪುರ ಆಪುಜಿ ಸುಂದರನ್ನೇ ಬೇತೆ ಸುರೇಂದ್ರನ್ನೇ ಬೇತೆ ತುಳು ಕನ್ನಡ ರೇ ಬ್ಲೂ ಕೊರ್ಪೆ ಅವೇ ಚಾರಣತ್ತ ಲೈಕ್ ಕೊರ್ತೆ ಪನಂದುಲ್ಲೆ ಜ್ಯೋತಿ ಅಕ್ಕ ಓಕೆ ಓಕೆ ಜ್ಯೋತಿ ಅಕ್ಕ ಟ್ಯಾಂಕ್ಸ್ ಅವೇ ಬಾಯ್ ಗುಡ್ ನೈಟ್ ಪನ ಜ್ಯೋತಿ ಅಕ್ಕ ಓಕೆ ಮಂಡೆ ಬೇನಂಡಲ್ಲ ಚೂರು ಲೈವ್ ಬರ್ತದೆ ಕಮೆಂಟ್ ಮಾಡ್ತಾರತ್ತೆ ಅಂಚನೆ ಮಸ್ತ್ ಟ್ಯಾಂಕ್ಸ್ ಜ್ಯೋತಿ ಅಕ್ಕ ಅವೇ ಮಾತಾರೆಗ್ಲ ಗುಡ್ ನೈಟ್ ಪನಂದುಲ್ಲೆ ಓಕೆ ಓಕೆ ಜ್ಯೋತಿ ಅಕ್ಕ ಇರೆಗ್ಲ ಗುಡ್ ನೈಟ್ ಅವೇ ಬಾಯ್ ಬಾಯ್
ಭಲೆ ಭಲೆ ಕುಡ್ಲಾಗ್ ಭಲೆ ಗಮ್ಮತ್ತುಂಡತೆ ನೀ ಕುಡ್ಲಾಡ್ ಅವೊಂದುಂಡ ಓ ಗಮ್ಮತ್ತುಂಡು ನೀ ಕುಡ್ಲಾಡ್ ನಮ್ಮಲ್ಲ ಕುಡ್ಲಾಡ್ ಉಳ್ಳತೆ ತುಳು ಕನ್ನಡ ಇರೆಗ್ ಬ್ಲೂ ಕೊರ್ಪೆ ಅವೆ ತುಳು ಕನ್ನಡ ವ್ಲಾಗ್ಸ್ ಉಂಡತೆ ಅರೆಗ್ಲ ಒಂಜಿ ಸಪೋರ್ಟ್ ಮಲ್ಪಲೆ ಮಾತೆರ್ಲ ತುಳು ಆ್ಯಂಡ್ ಕನ್ನಡ ಕ್ರಿಯೇಟ್ ಯೂಟ್ಯೂಬ್ ಚಾನೆಲ್ ಉಂಡತೆ ಅರೆಗ್ಲ ಒಂಜಿ ಸಪೋರ್ಟ್ ಮಲ್ಪಲೆ ಈರ್ ಸರಿ ಓದುಲೆ ಐನ್ ಎಂಕ್ ಬರ್ಪುಜಿ ಓದರ ಶರತ್ತನ್ನ ಅವೆನ್ನ ಪ್ರೊಸೆಯ ನಾವೊಂದುಂಡ ದಾದನ ಪಾಡ್ದಾರ್ ಮಾರ್ರೆ ಅಚ್ಚೂರು ಬುರ್ದು ಬುರ್ದು ಬರೆಯರ್ ಬಲ್ನೆ ಗ್ಯಾಪ್ ದೀಪ್ ಜರಾರು ದಾನೆ ಕಟ್ಟಾಯಿ ನೀ ಓದುನಾಗ ಅವು ನೆಟ್ವರ್ಕ್ ಪೋಯಿ ನಿಪ್ಪೊಡಿಯೇ ಶರತ್ತನ್ನ ಆ ಓದುನ ಕಟ್ಟಾಂಡೈತೆ ನೆಟ್ವರ್ಕ್ ಪೋಯಿ ನಿಪ್ಪೊಡು ಓಕೆ ಥ್ಯಾಂಕ್ ಯು ಪನಂದುಲ್ಲೇರ್ ಥ್ಯಾಂಕ್ ಯು ಪನಂದುಲ್ಲೇರ್ ತುಳು ಕನ್ನಡ ಆರ್ನ ಪುದರ್ ದಾದವನೆ ಕಡೆ ಶರಣ್ ಬ್ರದರ್ ಓಕೆ ಪನಂದುಲ್ಲೇರ್ ಜುಬೇದ್ ಅಕ್ಕ ಗುಡ್ ನೈಟ್ ಬಾಬುಗು ಪನಂದುಲ್ಲೇರ್ ಬಾಬು ಜತ್ತದ ಆತುಂಡಿ ಜುಬೇದ್ ಅಕ್ಕ ಬಾಬು ಜತ್ತೆ ಬಾಬು ಜತ್ತದ ಆತುಂಡು ಈರು ಸುಳ್ಳು ಪನ್ಪರ ಅಂದ್ ಇಜ್ಜಿ ಶರತ್ತನ್ನ ಯಾನುಂಡು ಸತ್ಯನೇ ಪಾತೆರ್ನು ಸುಳ್ಳು ಒಂದು ಏರೆಗ್ಲ ಪಂಡ ದಿಪ್ಪಂದವೆ ಯಾನ್ ಸತ್ಯನೇ ಪಾತೆರ್ನು ಶರತ್ತನ್ನ ಇರೆಡ ಇದ ಮೆಟನೆ ಸುಳ್ಳು ಪಂಡ ದಿಪ್ಪುಜಿ ಮೆರವಣಿಗೆನ ಅವು ಪೂರ ಇರು ಇಂಗ್ಲೀಷ್ ಬಿಡಿಯಾರ್ಡು ಎಂಕ್ ಆತ ಇಂಗ್ಲೀಷ್ ಬರ್ಪುಜಿ ಅವೆ ಮೆರವಣಿಗೆ ಅಂದಿರೆ ಅಂಚೆ ಇತ್ತೆ ಮನ್ಲೆಕ್ಕ ನೆಕಡ್ ಪಂತೊಲ್ಲೆತ್ತ ಇರೆಗ್ಲ ಕನ್ನಡ ತುಳು ಪಾತೆರ್ ಇರೆಗ್ಲ ಆಪುಜಿ ಎಂಕ್ ಗೊತ್ತು ಇರೆ ಗೊತ್ತುಜ ಎಂಕ್ ಇಂಗ್ಲೀಷ್ ಬರ್ಪುಜಿಂದ್ ಯಾನ್ ಓದುನೆ ಮೂಲು ಕಷ್ಟಪಟ್ಟುದು ಓದೊಂದುಲ್ಲೆ ಒಂಜೊಂಜಿ ಗೋಡಿ ಅದ ಸ್ಪೆಲ್ಲಿಂಗ್ ಲೈನ್ ಪೂರ ನಾಡ್ದು ಪೂರ ಓದೊಂದುಲ್ಲೆ ಇರ್ ಬುಡ್ಪಾರು ಮಲ್ಲ ಮಲ್ಲ ಇಂಗ್ಲೀಷ್ ಎಂಕ್ ಬರ್ಪುಜವು ಮೆರವಣಿಗೆ ಕಡೆ ಅನ್ಪಡ್ಯಾನ್ ಕರೆಕ್ಟ್ ಓದೇದು ಜನ ಇರು ಭಯಂಕರ ಮಾರ ಶರತ್ತನ್ನಿ ಎಂಕ್ ತಾನೇ ಗೊತ್ತು ಮಾರ್ರೆ ಅಂಚ ಪಂಡ ಮೆರವಣಿಗೆ ಅಂದ್ ಯಾನ್ ಈರ್ನ ಆತ ಕಲ್ದು ಜಾವೆ ಶರತ್ತನ್ನ ಶರಣ್ ಬ್ರದರ್ ಉಳ್ಳಾರೆ ಯಾನ್ ಸುಳ್ಳು ಪಾತೆರ್ನ ಇಟ್ಟು ಹುಷಾರುಲ್ಲ ಅಂದಂದು ಇರೇನ್ ತೂನವನೆ ಗೊತ್ತಾಪುಂಡು ಎಂಕ್ ಅಂದ್ ಶರತ್ತನ್ನ ಇರೇನ್ ತೂನಗನೆ ಗೊತ್ತಾಪುಂಡು ಇರು ಸುಳ್ಳು ಪಾತೆರ್ ಬರಂದ್ ಕೀರ್ತಿ ಅಕ್ಕ ಬತ್ತೇರ್ ಒನಸಾಂಡಕ್ಕೆ ನಂದುಲ್ಲೇರ್ ಒನಸಾಂಡ್ ಕೀರ್ತಿ ಅಕ್ಕ ಈರ್ನ ಒನಸಾಂಡೆ ದಾದ ಸ್ಪೆಷಲ್ ಶರಣಣ್ಣ ಪನಂದುಲ್ಲೇರ್ ಶರಣಣ್ಣ ಪಾತೆರ್ಲೆ ಇರು ಫಸ್ಟ್ ಟೈಮ್ ಆಯ್ತು ಲೈವ್ಗೆ ಬರ್ತೀನಿ ಶರತ್ತನ್ನ ಲೆಕ್ಕ ಸುಳ್ಳು ಪಾತೆರ್ ಹೊಡ್ಚಿ ಸತ್ತ ಪಾತೆರ್ಲ ಅರೆ ಸುಳ್ಳೆ ಪಾತೆರ್ನು ಶರತ್ತನ್ನೇ ಕುಡ್ಲಾಡ್ ಉಳ್ಳೆ ಬಂಡೆ ನನ್ನ ಓಲ್ ಉಳ್ಳೇರು ಎರೆ ಗೊತ್ತು ಓಕೆ ಪನಂದುಲ್ಲೇರು ಶರಣನ್ನೇ ಕೀರ್ತಿ ಅಕ್ಕನಲ್ಲ ಒನಸಾಂಡ್ಗೆ ದಾದಾ ಸ್ಪೆಷಲ್ ಕೀರ್ತಿ ಅಕ್ಕ ಎನಾನಿ ಏಪ ಈರ್ ತೂತಾರೆ ಯಾನಿರೇನ್ ಡೈಲಿ ತೂವಂದುಲ್ಲೆ ಶರತ್ತನ್ನ ಈರ್ ಡೈಲಿ ತೂವಂದುಲ್ಲೆ ಯಾನಿರೇನು ಕೀರ್ತಿ ಅಕ್ಕಗೆ ತರಕಾರಿ ಓಕೆ ಎಂಕ್ಲೆಗ್ಲ ತರಕಾರಿ ಪುಷ್ಪಲೋಕ ಬತ್ತೇರು ಹಾಯ್ ನ್ಯೂ ಸಬ್ಸ್ಕ್ರೈಬರ್ ಪನಂದುಲ್ಲೇರ್ ಓಕೆ ಥ್ಯಾಂಕ್ ಯು ಪುಷ್ಪಲೋಕ ಈರ್ಲ ಎಂಕಲ್ನ ಚಾನೆಲ್ಗೆ ಒಂಜಿ ವೀಡಿಯೋಗೆ ಒಂಜಿ ಕಮೆಂಟ್ ಪಾಡ್ದಿಪ್ಲೇವೆ ಅಪ್ಪಗ ಈರ್ನ ಚಾನೆಲ್ ತಿಕ್ಕೊಂಡು ಇರೆಗ್ಲ ಸಪೋರ್ಟ್ ಮಲ್ಪುಗ ಈರ್ನ ಚಾನೆಲ್ ಉಂಡತೆ ಪುಷ್ಪಲೋಕ ಆರೇನು ವೈಟ ತೂತೇನೆ ಏರ್ನ ಆರು ಕಮೆಂಟ್ ಪಾಡ್ದಿತ್ತಾರ ದುಂಬುಲತೆ ವನಸಾಂಡ ಏನಂದುಲ್ಲೇರು ಶರಣನ್ನೇ ವನಸಾಂಡ ಶರಣನ್ನ ಇರ್ನ ವನಸಾಂಡ ಒರಿಯಕೊರಿ ಚಾನೆಲ್ ಇತ್ನಾಗ್ಲು ಒರಿಯಕೊರಿ ಸಪೋರ್ಟ್ ಮಲ್ತೊನ್ಲೆವೆ ಏರು ಶರಣನ ಚಾನೆಲ್ ಉಂಡು ಪುಷ್ಪಲೋಕ ಚಾನೆಲ್ ಉಂಡು ಬೊಕ್ಕ ರಡ್ಡು ಜನ ಚಾನೆಲ್ ಇತ್ನಾಗ್ಲು ಉಳ್ಳೇರು ನಿಗ್ಲು ಒರಿಯಕೊರಿ ಸಪೋರ್ಟ್ ಮಲ್ತೊನ್ಲೆ ಮಾತೆ ಏರ್ನ ಪೂರ ಚಾನೆಲ್ ಉಂಡು ಒರಿಯಕೊರಿ ಸಪೋರ್ಟ್ ಮಲ್ತೊನ್ಲೆ ವನಸಾಂಡ್ ಶರಣನ್ನ
పుష్పలోక ఓకే ఉండి ఓకే ఓకే పుష్పలోక అరే బ్లూ కొరపేవే ఇంకా పోయిತಾ ಲೈವ್ ತೂತ್ಲಕ್ಕ ಆರು ಲೈವ್ ತೂತೆ ಎಲ್ಲಾರೇನು పుష్పలోక బ్లూ కొరియవే ఉండు పుష్పలోక అత్తి పుష్పలతావు పనందులేరు శరత్ అన్న అంది శరత్ అన్న ఎంక అంచ చూడండి వాళ్ళు తోజిండు అవే ಅವು ಪುಷ್ಪಲೋಕ ಲತಾ ತೆಂಕ್ಲ ತೋಜಿನ ಅಲ್ಲೇ ಪುಷ್ಪಲೋಕನೇ ಬನಂದುಲ್ಲೇರು ಆರ್ಲ ಬುಡ್ತು ಜರೀರೇಗ ಪುಷ್ಪಲೋಕನೇ ಬನಂದುಲ್ಲೇರು ಆರು ಶರತ್ ಅನ್ನ ಅಂಚನೆ ಪುಷ್ಪಲೋಕ ಆರು ಸುಳ್ಳು ಅಂಟ್ನಟ್ ನಂಬರ್ 1 ಶರತ್ ಎನ್ನ ಆಂಡು ಪನಂದುಲೇರು ಶರಣನ್ನೇ ದಾದಾ ಶರಣನ್ನ ಸ್ಪೆಷಲ್ ರಾಕ್ ವಿಲಾಗರ್ ಬತ್ತೇರು ಏರ್ಪುರ ಚಾನೆಲ್ ದಗ್ಲುಲ್ಲಾರು ಒರಿಯಾಕೊರಿಯಾಗ ಸಪೋರ್ಟ್ ಮಲ್ತಲ್ಲೇ ಮಾತೆರ್ಲ ಸಪೋರ್ಟ್ ಮಲ್ತೊನ್ಲೆ ಒರಿಯಾಕೊರಿ ಸಪೋರ್ಟ್ ಮಲ್ತೊಲ್ಲೆ ವಿಡಿಯೋ ಉಪ್ಪೋದು ಕಮೆಂಟ್ ಪಾಡ್ಲೆ ಅಪ್ಪಗ ಮಾತೆರೆಗ್ಲ ಚಾನೆಲ್ ತಿಕ್ಕೊಂಡು ಒರಿಯಾಕೊರಿ ಸಪೋರ್ಟ್ ಮಲ್ತೊಲ್ಲೆ ತೂಡಿ ವಿಡಿಯೋ ತುಜನ್ ಸಬ್ಬುಲೆ ಓಕೆ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಪನಂದ್ರೆ ಕೀರ್ತಿ ಅಕ್ಕ ಓಕೆ ಕೀರ್ತಿ ಅಕ್ಕ ಇರೇಗ್ಲ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಅವೇ ಬಾಯ್ ಬಾಯ್ ಈತ್ ಬಿಡ್ತು ಲೈವ್ಗೆ ಬತ್ತನಾಯ್ಕ್ ಮಸ್ತ್ ಥ್ಯಾಂಕ್ಸ್ ಎಂಕಲ್ನ ಊರು ಕಾರ್ಕಳ ಪುಷ್ಪಲೋಕ ಎಂಕಲ್ನ ಊರು ಕಾರ್ಕಳ ಊರದ ಕೋರಿಗೆ ಓ ಶರಣಣ್ಣಗ ಊರದ ಕೋರಿ ಸೂಪರ್ ಸ್ಪೆಷಲ್ ಮರ ಶರಣಣ್ಣಗಿನಿ ಊರದ ಕೋರಿಗೆ ಮೂಲು ಸಪೋರ್ಟ್ ಮಲ್ಪರಲ್ಲ ನೆಟ್ವರ್ಕ್ ಇಜ್ಜಿ ಪನಂದುಲೆ ರಕ್ಷಿತಕ್ಕ ಅಂದೆ ರಕ್ಷಿತಕ್ಕ ಇನ್ನೇನು ದಾಲ ನೆಟ್ವರ್ಕ್ ಇಜ್ಜ ರಚ್ಚು ಬತ್ತೇರು ಪನಂದುಲೇರು ಶರತ್ತನ್ನೇ ಅಂದಂದು ಬತ್ತೇರು ಓಕೆ ಅಣ್ಣ ಪನಂದು ಪುಷ್ಪಲೋಕ ಇರೋ ಸಿಸ್ಟರ್ ಅತ್ತೆ ಇರ್ನ ಪುದರ್ದದ್ದೇ ನಂಬರ್ 1 ಟ್ಯೂಸ್ಡೇ ಸ್ಪೆಷಲ್ ಊರ್ದ ಕೋರಿ ಅಂದೆ ಊರ್ದ ಕೋರಿ ಸ್ಪೆಷಲ್ ಏರು ನಿಕ್ಕಲ ಆಪುಜಿಯ ಟ್ಯೂಸ್ಡೇ ಸ್ಪೆಷಲ್ ಊರ್ದ ಕೋರಿ ಥ್ಯಾಂಕ್ ಯು ಊರ್ದ ಕೋರಿ ಗಮ್ಮತ್ತಿತ್ತಂಡಿ ಶರಣಣ್ಣ ಡೈಲಿ ಇಪ್ಪುಂಡ ಊರ್ದ ಕೋರಿ ಶರತ್ತನೆ ನಂಬರ್ 1 ಪಂಡ ದಾದಾಯಿ ಸುಲ್ಲು ಪಂಡ ನಂಬರ್ 1 ಶರತ್ತನ್ನೇ ಆರು ಕುಡ್ಲಾಡುಲ್ಲೆರ ಓಲ್ಲೆರ ಎರೆ ಗೊತ್ತು ಎಂಕ ತೋಜುಂಡು ಅಂಚನ ಪನಂದುಲ್ಲೆರ ಅಂದಂದ ಅಂಚನೆ ಶರತ್ತನ್ನ ಐನು ಜನ ಐಟು ಕಮೆಂಟ್ ಪಾಡ್ಲೆ ಏರುಲ್ಲಾರು ಪಾತೆರ್ಲೆ ಏರುಳ್ಳರ್ ಗೈಸ್ ತುಕ್ಕ ಒಂಜೊಂಜಿ ಕಮೆಂಟ್ ಮಾಡ್ಲಿ ಬಲೆ ಸಪೋರ್ಟ್ ಮನ್ಪ್ಲೆ ಲೈವ್ ಬಲೆ 11 ಜನ ಬೈದೇರಿ ರಕ್ಷಿತಾಗ ನೆಟ್ವರ್ಕ್ ಇಜ್ಜಿಗೆ ಯಾರನ್ನ ಕಮೆಂಟ್ ಪಡೋಂದಿಪ್ಪೇರು ಯಾನ್ ಕುಡ್ಲಾಡೆ ಉಲ್ಲೆ ಯಾನ್ ಸತ್ಯ ಪನೊಂದುಲ್ಲೆ ಓಕೆ ಶರತ್ತನ್ನ ಇರ್ ಕುಡ್ಲಾಡು ಉಲ್ಲಾರ ಎಂಕು ತೋಜುಂಡು ಈ ರೌಲು ಮೊಬೈಲ್ ಬತ್ತೊಂದು ತೂವೊಂದುಲ್ಲ ಉಲ್ಲಾರತ್ತ ಲೈವ್ ಗೊತ್ತಾತ ನೀರು ಲೈವ್ ತೂವೊಂದುಲ್ಲಾರಂದ್ರೆ ಕರೆಕ್ಟ್ ಬಂಡೇನ್ ಇರು ಟಿವಿ ತೂಲೆಗೆ ಇರು ಟಿವಿ ಬರ್ಪಾರ ಭಯಂಕರ ಮಾರೇರು ಒರೋರ ಇಪ್ಪುಂಡು ವಿಜಯದಶಮಿ ಮಾರಿದೇವಿಗೆ ಕೋರಿ ಕಡ್ತನ ಅಂದೆ ಶರಣಣ್ಣ ಈರ್ನ ಊರು ಒಲ್ಲು ಶರಣ್ ಬ್ರದರ್ ಈರ್ನ ಊರು ಒಲ್ಲು ಸರೋಜಕ್ಕ ಪನಂದುಲ್ಲೇರು ಅರೆಗ್ ಕೆಪ್ಪು ಮುಪ್ಪು ಶರತ್ತನ್ನಾಗ ಅಂದಿಯ ಶರತ್ತನ್ನಾಗಿತ್ತೆ ಕೆಪ್ಪು ಮುಪ್ಪು ಆತುಂಡು ಮಸ್ತ್ ಕೆಪ್ಪು ಮುಪ್ಪು ಶರತ್ತನ್ನಾಗಿತ್ತೆ ಐಟ್ ಲೈವ್ಡ್ ತೂವಲ್ಲಿ ಈರೆಗ್ ಅಂದೆ ಐಟ್ ಟೀಡ್ ಬರ್ಪಾರೇರು ಈರಂದು ಈರ್ನ ಮೋನೆನೆ ತೂತುಜೆ ಏರಂದು ಮಾರ್ರೆ ಈರಂಜಿ ಈರ್ನ ಮೋನೆಡ್ ಒಂಜಿ ಶರತ್ತುಂದು ಒಂಜಿ ಬರೆಯಲ್ಲವೇ ಆರ್ನ ಇಲ್ಲ ಈದುಗೆ ಶರಣಣ್ಣನ ಈದುದಾರ್ಗೆ ಇದು ಈದಿಡಲ್ಪನೆ ಈ ವಿಚಿತ್ರ ಅಡ್ಗೇನ್ ಬೈ ಈದಿಡಲ್ಪ ಈದಿಡಲ್ಪನೆ ಈದಿಡು ಇಲ್ಲುಂಡದ ಐಕೇನಿ ದೊಡಮನಗ್ಲಯ ಛೇ ಎಂಚಿನ ಸರೋಜ ಅಕ್ಕ ಇರು ಪನಂದುಲೇರು ಶರತ್ತನ್ನೇ ಸರೋಜಕ್ಕ ತೂಲೆ ಶರತ್ತನ್ನೇರೆ ಪನಂದುಲೇರು ಚೀ ಎಂಚಿನ ಸರೋಜ ಅಕ್ಕ ಇರು ಪನಂದುಲೇರು
ಯಾನು ಲೈವ್ ತೂವೊಂದಿತ್ತೆ ಯಾಕಡೆ ಈರು ತೋಜುಜಾರು ಶರತನ್ನ ಪನಂದುಲೆ ರಕ್ಷಿತಕ್ಕ ಶರತನ್ನ ಈರು ತೋಜುಜಾರ್ಗೆ ರಕ್ಷಿತಕ್ಕ ಲೈವ್ ತೂವೊಂದಿತ್ತೇರ್ಗೆ ಟಿವಿ ಈರು ತೋಜುಜಾರ್ಗೆ ಯಾರು ಇಜ್ಜೇರಿ ಯಾರು ಓಲು ಹೋಟೆಲ್ ಉಲ್ಲೆರಾನ ರಕ್ಷಿತಕ್ಕ ಈರ್ಲ ಏನನ್ನ ಡೋಂಗಿ ಮಲ್ಪುನಿಯ ಪನಂದುಲ್ಲೇರು ಶರತಕ್ಕ ಸರೋಜಕ್ಕ ಪನಂದುಲ್ಲೇರು ಈರ್ಲ ಏನನ್ನ ಡೋಂಗಿ ಮಲ್ಪುನಿಯ ಅಂದು ಬೊಕ ದಾದೆ ವಾ ಲತಾ ಅಂದಿ ವಾ ಲತಾ ಹೆಚ್ಚಿನ ಅಂಶ ಬೇತೆ ಲತಾ ಏರ ಆದಿಪ್ಪೋಡು ಕಂಪಿಸಿ ಬರ್ತೀನಿ ಅವು ಅಂದು ಸರೋಜಕ್ಕ ಪುಷ್ಪಲೋಕ ಎತ್ತನ ಆರೇಗ ಲತಾ ಅಂದು ತೋಜಿನತ್ತೆ ಪುಷ್ಪಲೋಕ ಪನಂದುಲ್ಲೇರು ಎಂಕಲ್ನ ವಿಡಿಯೋ ತೂದು ಇಷ್ಟ ಅಂಡ ಕಮೆಂಟ್ ಮಲ್ಪಿ ಮಾತೆರ್ಲ ಲೈವ್ ಇಪ್ಪುನಗಲು ಯಾನ್ ರಿಟರ್ನ್ ಮಲ್ಪೆ ಮಾತೆರೆಗ್ಲ ಪನಂದುಲ್ಲೇರು ಅಲ್ಲಿ ಏರ್ಪುರ ಲೈವ್ ಉಳ್ಳಾರು ಪುಷ್ಪಲೋಕ ಚಾನೆಲ್ಗಳ ಸಪೋರ್ಟ್ ಮಲ್ಪಲೆ ಬೊಕ್ಕ ತುಳು ಆ್ಯಂಡ್ ಕನ್ನಡ ಕ್ರಿಯೇಟ್ ಶರಣನಾಗ್ಲ ಸಪೋರ್ಟ್ ಮಲ್ಪಲೆ ಲೈವ್ಡು ಏರ್ಪುರ ಉಳ್ಳಾರು ಮಾತೆರ್ಲ ಆಗ್ಲೇ ಒಂಜಿ ಸಪೋರ್ಟ್ ಮಲ್ಪಲೆ ಅಂಚನೆ ಚಾನೆಲ್ ಇತ್ತನಾಗ್ಲ ಒರಿಯಕೊರಿ ಸಪೋರ್ಟ್ ಮಲ್ತೊನ್ಲೆ ಪಲ್ಕೆ ಮೂಜಿಲ್ನಾಯ ದೇವಸ್ಥಾನದ ಚೂರು ಎದುರುಗೆ ಶರಣನಲ್ಲ ಇದುಡು ಅಂದ ಓಕೆ ಓಕೆ ಶರಣಣ್ಣ ಇತ್ತೆ ತೂಲೆಗೆ ರಚ್ಚು ಪನಂದುಲ್ಲೆ ರಕ್ಷಿತಕ್ಕ ಇತ್ತೆ ತೂಲೆಗೆ ಪನಂದುಲ್ಲೇರು ಟಿವಿ ಎದುರು ಬತ್ತುಂಡೆರ ಇತ್ತೆ ಓಲ ಎದುರು ಬತ್ತರು ಎರ್ರನ ಕ್ಯಾಮರಾದ ಎದುರು ಉಲ್ಲೇರ ಅಂದ್ ಯಾನ್ ಎದುರುಡೆ ಉಲ್ಲೆ ಪನಂದುಲ್ಲೇರು ರಕ್ಷಿತಕ್ಕ ಪೋಯರ ಅಂದ್ ಟಿವಿ ತೂವರ ಇರು ಶರತ್ತಂದು ಎಂಚ ಗೊತ್ತಾಪುನಿ ಈರೇ ಶರತ್ತಂದು ಎಂಚ ಗೊತ್ತಾಪುನಿತ್ತೆ ಡಿಪಿ ಇತ್ತನ ಗೊತ್ತಾಗ್ತದೆ ಯಾರಿಗೆ ಇರ್ ಕೈದೇರ್ಪ್ಲೆ ಟಿ ಡಪ್ಪ ಗೊತ್ತಾಪುನಿ ಈರೇ ಶರತ್ತಂದು ಅವೇ ಯಾನೇ ಸರತ್ತಂದು ಯಾನೇ ಶರತ್ ಪನ್ಲೆ ಇರು ಉಮೇಶ್ ಬ್ರದರ್ ಬತ್ತೀರ ಹಾಯ್ ಪನಂದುಲ್ಲೆ ರಾಯ್ ಉಮೇಶ್ ಅಣ್ಣ ಎಂಚಲ್ಲಾರು ಉಮೇಶ್ ನಂಜಿ ಲೈಕ್ ಕೊರ್ಲೇವೆ ಡಬಲ್ ಟ್ಯಾಪ್ ಮಲ್ಪ್ಲೆ ಲೈಕ್ ಕೊರ್ ಇದು ಕಿಂಬಾಟಿಗೆ ಉಮೇಶ್ ನಂಜಿ ಲೈಕ್ ಕೊರ್ಲೇವೆ ಪಿಲ್ಲು ಮೀನ್ ಫ್ರೈದ ಪರಿಮಳ ಹತ್ತೇನೆ ಇತ್ತೆ ತೂಲೆಗೆ ಯಾನ್ ಕೈದೆರ್ತೊಂದುಲ್ಲೆ ಅಂದ್ಯ ಕೈದೆರ್ತೇರ ತೋಜಿಂಡು ಅಂದ್ ಮಿತ್ತುಂಡು ರಡ್ಡ್ ಕೈಲ ಮಿತ್ತುಂಡು ದಾದಾಂಡ್ ಶರತ್ತನ್ನ ಕೈದೆರ್ದಾರತ್ತೆ ಇರೆಗ್ ಏರಂಡಲ ಈದುಡು ಗುರ್ತ ಉಂಡಾಕೇನಂದುಲ್ಲೇರು ಶರಣನ್ನೆ ಗುರ್ತುಂಡು ಹರೀಶೇರ್ನ ಗುರ್ತುಂಡು ಹರೀಶೇರ್ ಬೊಕ ಕೆಲವು ಜನತ ಗುರ್ತುಂಡು ಹಾ ತುಯ್ಯ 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 ಇರೋರು ಕಾರ್ ತೆರ್ಪ್ಲೆಗೆ ಶರತ್ತನ್ನ ಕೈದೆರ್ತಾರತ್ತೆ ನನ್ನರ ಕಾರ್ ತೆರ್ಪ್ಲೆ ಅಪ್ಪಾಗ ಕರೆಕ್ಟ್ ಕನ್ಫರ್ಮ್ ಆಪುಂಡು ಈರೆ ಎಂದು ಕೈಲ ತೆರ್ಪೊಡು ಕಾರ್ಲ ತೆರ್ಪೊಡು ಅಪ್ಪ ಗಂಡ ಈರು ಶರತ್ತನ್ನೇನೆ ಮೊಬೈಲ್ ಇರ್ತೀವಿ ಅಯ್ಯೋ ದೇವ ಮಾತೆರ್ಲ ತುವೇರಿಯ ದಾದಾತನಂದು ಅಂದು ರಕ್ಷಿತಕ್ಕ ತೂವರ ಬೋದಿಪ್ಪೊಡಿತ್ತೆ ಅರಿಜ್ಜೇರು ಏನೋ ಉಂಟು ಸಮಸ್ಯೆ ಇಲ್ಲಿಂದು ರಕ್ಷಿತಕ್ಕ ಉಲ್ಲೇರು ಅಲ್ಲಿ ತೆಲ್ತೊಂದುಲ್ಲೇರು ರಕ್ಷಿತಕ್ಕ ತುಯ್ಯಾರ ಆರು ಕಾರ್ ತೆರ್ತಿರುದುಲೆ ಕಾರ್ ತೆರ್ತಂದ ಪೆಟ್ಟು ಊರು ಮಾರ್ರೆ ಕೈದೆರ್ತಿರ್ಗಿ ಇತ್ತೆ ಕಾರ್ ತೆರ್ತನ ಪೆಟ್ಟು ಊರುಂಡಿಗೆ ಒಲ್ಪದಾರು ಕೇನೊಂದುಲ್ಲೇರು ಅರ್ನ ಇಲ್ಲೊಲ್ಪ ಬಾರೆ ಶ್ರೀಧರೆ ಬಾರೆಗೆ ಬಾರೆ ಶ್ರೀಧರೆ ಬಾರೆನ ತಾರೆನ ಅತ್ತಿ ಶ್ರೀಧರಣ್ಣೆ ವನಸಾಂಡೆ ಕೇನೊಂದುಲ್ಲೇರು ಉಮೇಶ್ ಬ್ರದರ್ ವನಸ್ ಆಂಡ್ ಉಮೇಶ್ ಬ್ರದರ್ ಏನ ವನಸಾಂಡೆ ನಿನ್ನ ಮೇಡಮ್ ದೂರ ಹೋಗ್ತಿರು ತಾರೇನ ವನಸಾಂಡ್ ಎಂಗ್ಲೆಗ್ ವೆಜ್ ಇರಗ್ದಾದ ಉಮೇಶ್ ಬ್ರದರ್ ಶಿವಕುಮಾರ್ ಅನ್ನ ಬಂದ್ರು ಹಾಯ್ ಪನಂದುಲ್ಲೇರು ಹಾಯ್ ಶಿವಕುಮಾರ್ ಅನ್ನ ಎಂಚೊಲ್ಲಾರು ವನಸಾಂಡ ಇರ್ನ ಏರ್ಪುರ ಲೈಕ್ ಕೊಡ್ತಿಜಾರು ನಿಜ ಲೈಕ್ ಕೊರ್ಲಿ ಉಮೇಶ್ ಅಣ್ಣ ಲೈಕ್ ಕೊಡ್ತಿಜಾರು ಬೊಕ್ಕ ಶಿವಕುಮಾರ್ ಅನ್ನ ಲೈಕ್ ಕೊರ್ಲಿ ಅವೇ ಶಿವಕುಮಾರ್ ಅಣ್ಣ ಒಂಜಿ ಲೈಕ್ ಕೊರ್ಲಿ ದಾಲ ಅಪ್ಪುಜಿ ಲೈಕ್ ಕೊರ್ಲಿ ಒಂಜಿ ರಕ್ಷಿತಕ್ಕ ಕೆಕ್ಕಿಲ ಅಡ್ಡ ಪಾಡ್ದು ತೆಲ್ತೊಂದುಲ್ಲೇರು ಎಂಚಿನ ತೆಲ್ಕೆ ಭಯಂಕರ ತೆಲ್ಕೆ ರಕ್ಷಿತಕ್ಕ ದಾದಾಂಡ್ ರಕ್ಷಿತಕ್ಕ ಭಾರಿ ಜೋರು ತೆಲ್ತೊಂದುಲ್ಲೇರು ಅದು ತೆಲಿಕಿರ್ತ ಕಾರಿ ಮಿತ್ತೆ ಪ್ಲಾಂಡರ್ತ ಕೈಲ ಕಾರಲ್ಲ ಅದು ತೆಲಿಕೆ ಹತ್ತಂದು ಶರತ್ತನ್ನೆಜ್ಜೇರು ಪೇರು ಅರೆ ಮಂಡೆ ವೆಚ್ಚಾಂಡು
ಶಿವಕುಮಾರ್ ಅನ್ನೆಲ್ಲ ತೆಲ್ತೊಂದುಲ್ಲೇರು ಮಗಳು ಪೂರ ತೆಲ್ತೊಂದುಲ್ಲ ದಾದ ಹಾ ಓಕೆ ಅಕ್ಲೇನ ಗುರ್ತ ಉಂಡು ಪನಂದುಲ್ಲೇರು ಶರಣನ್ನೇ ಅಂದೆ ಓಕೆ ಓಕೆ. ರಕ್ಷಿತಕ್ಕ ಬನಂದುಲ್ಲೇರು ಕಾರು ದೆರ್ತ್ ಏರಿ ಏರೆಗ್ ತೊರಿ ಪೊಡ್ಚಿ ಸಬೆಟ್ಟೆ ಪೆಟ್ಟು ತಿನ್ನೋಡಾವು ಅಂದಾತೆ ಎಂಗುಲ್ ಕಾರ್ ದೆರ್ಪರ ಪಂಡದು ಪಾಪ ಪೆಟ್ಟಾರೇ ಬೂರ್ನ ಅಂದ್ ವನಸಾಂಡ್ ಮಟನ್ ಸುಕ್ಕ ಪನಂದುಲ್ಲೇರು ಉಮೇಶ್ ಅನ್ನೆ ಅಂದೆ ಮಟನ್ ಸುಕ್ಕನೆರೆಗ್ ಈರು ಈದುಗು ಬತ್ತದಾರ ಬತ್ತದ ಎಂಕ್ಲ ದೊಡ್ಡಮ್ಮನಕ್ಲು ಪೂರ ಉಲ್ಲೆರ್ ದೊಡ್ಡಮ್ಮ ಈದುಗು ಬತ್ತದ ಇತ್ತೆತ್ ಕೆಲ ಟೈಮ್ ಅನ್ ಬರಂದೆ ಶರತ್ತನ್ನೆ ಯಾನ್ ಉಲ್ಲೆ ಕಾರ್ ದೆರ್ತಾರ ಶರತ್ತನ್ನ ಶರತ್ತನ್ನ ಕಾರ್ ದೆರ್ತಾರ ಪೆಟ್ಟಿನೋಡಾವು ಮಾರ ಕಾರ್ ಕೈಗೆ ದೆಪ್ಪರ ಹೋದು ಶಿವಕುಮಾರ್ ಅನ್ನ ಅವು ಅಂಚನೆ ಬಂದು ತೆಲ್ತೊಂದುಲ್ಲೇರು ಅಂದ ಶಿವಕುಮಾರ್ ಅನ್ನ ಇರೆಗ್ಲ ತೆಲ್ಕೆ ಬರ್ಪುಂಡತೆ ಈರ್ ತೆಲ್ತು ನಾನು ಇನಿ ಎತ್ವಿನಿ ಮಾರೆ ಶಿವಕುಮಾರ್ ಅನ್ನ ತೆಲ್ತಿನ ಜಿಂತೆಲ್ ಪೂಜಾರ ಶರತ್ತನ್ನೆ ಉಲ್ಲೇರ್ಗೆ ಯಾನೊಲ್ಲ ಕಾರ್ ದೆರ್ತಿರ್ಡ ಮಾರೆ ಪೋಡ್ಗೆಲಾಪುಂಡು ಪೊಕ್ಕಡೆ ಪೆಟ್ಟುಲ ಬೂರು ಉಲ್ಲಾರತ್ತೆ ಜಾಗ್ರತೆ ಅವೇ ಶರತ್ತನ್ನ ಹೊರ ತಿಕ್ಲೆ ಬತ್ತರ್ಡ ಪನಂದುಲ್ಲೇರು ಶರಣನ್ನೇ ಓಕೆ ಓಕೆ ಶರಣನ್ನ ಬತ್ತನ ತಿಕ್ಕಗವೇ ಕಾರ್ ದೆರ್ತೆ ಆಂಡಲ ಮಾತ ಏನಾನ್ ತೂವೊಂದುಲ್ಲೇರು ಐರೆಗಿತೆ ಬೂರುನ ಪಂಡ ಶರತ್ತನ್ನ ಇರ್ ಬಂತ ಎಂಚಿ ಬರ್ಪುನೆಡ್ಡೆ ಮಾತೆರ್ಲ ಇರೇನ್ ತೂವೊಂದಿತ್ತೆರ್ಡ ಐರೆ ಬೂರುಂಡಿನಿ ಸತೀಶನ್ನೇ ಬೈದ್ಯರ ಇಜ್ಜಿ ಶಿವಕುಮಾರನ್ನ ಸತೀಶನ್ನೇ ಬೈದು ಜೇರಿ ಬರ್ವೇರು ಅಂತ ತಡ ಅದು ಬರ್ವೇರು ಕಾರ್ಯಕ್ರಮ ಕೂಡ ಪೋಂದುಲ್ಲೆರತ್ತ ಈರ್ನ ಜಂಬರಾಡು ಬನಂದುಲ್ಲೇರು ಶರತ್ತನ್ನೇ ಎಂಕಲ್ನ ದಾಲೆಜ್ಜಿ ಎಂಕುಲ್ ಪಂಡದು ಎಂಕಲ್ನ ಜಂಬರೋಡು ಇರ್ ಕಾರ್ದ ಇರ್ತನ ಅತೆ ಇಡೇ ಮೂಜಿಲ್ನಾಯ ದೇವಸ್ಥಾನದ ಜಾತ್ರೆಗೆ ಬತ್ತರ್ಡ ಬಲೆ ಬಂಡೇರು ಶರಣನ್ನೇ ಓಕೆ ಓಕೆ ಶರಣನ್ನ ಪುರಂದರ ಸರ್ವೆಗಾರ್ ವನಸಾಂಡೆ ಇರೇನ ಪನಂದುಲ್ಲೇರು ವನಸಾಂಡ್ ಪುರಂದರನ್ನ ಇರ್ನ ವನಸಾಂಡೆ ದಾದಾ ಸ್ಪೆಷಲಿನಿ ಪುರಂದರನೆಲ್ಲ ಫಸ್ಟ್ ಟೈಮ್ ಲೈವ್ಗೆ ಬರ್ತೀನಿ ಲೈವ್ಗೆ ಬರ್ತಿನಾಕ ಮಸ್ತ್ ಥ್ಯಾಂಕ್ಸ್ ಪುರಂದರ್ ಬ್ರದರ್ ಸತೀಶನ್ನೇ ಕುದ್ರೋಳಿಗೆ ಪೋತೆರ್ಗೆ ಅಂದೆ ಸರೋಜಕ್ಕ ಸತೀಶನ್ನೇ ಕುದ್ರೋಳಿ ಪೋತೆರಾ ಓಕೆ ಓಕೆ ಅಪ್ಪಂಡ ಬರಾಯರಿ ಇನ್ಯಾರು ಸತೀಶನ್ನೇ ಬರಾಯರಿನಿ ಲೈವ್ಗೆ ಬೈದೆ ಲೈಕ್ ಕೊರತೆ ಅಂದೆ ಪುರಂದರನ ಬತ್ತಿತ್ತಾರೆ ಇರ್ದುಂಬು ಲೈವ್ಗು ಏಪ ಬತ್ತಿತ್ತಾರು ಹೆಂಗ್ ಗೊತ್ತೆ ನೆನಪಾಯ್ಜಿ ಬತ್ತಿತ್ತಾರ ಓಕೆ ಓಕೆ ಥ್ಯಾಂಕ್ ಯು ಪುರಂದರನ ಬತ್ತಿತ್ತಾರೆ ಇಪ್ಪು ಎಂಕುಲು ನೆನಪಿಜ್ಜ ಅನ್ನ ದಾದೆ ಇನಿಯಾಂಡಲ ಕುಡ್ಲಾಗ ಬೈದೊಲಿ ಅತ್ತೆ ನಿಕ್ಲೆಗ್ ಅಂದು ಶರತ್ತನ್ನ ಬರ್ರ ಆಯ್ಜಿ ಈ ಸರ್ತಿ ಬರ್ರ ಆಯ್ಜಿ ಸತೀಶನ್ನ ತಿಕ್ಕಿ ಗೊತ್ತಾಂಡ್ ಸತೀಶನ್ನ ತಿಕ್ಕ್ಯಾರ ಶಿವಕುಮಾರನ್ನ ಗೊತ್ತಾಂಡ ಇರೇಗ್ ಎಂಗ್ಲೇ ತಿಕ್ಕದು ಜರ ಸತೀಶನ್ನೇ ಇರೇಗ್ ತಿಕ್ಕ್ಯಾರ ಪುರಂದರನ್ನ ಹಾಯ್ ಹಾಯ್ ಪುರಂದರನ್ನ ಕೋಡೆ ಕುದ್ರೆಯಲ್ಲಿಗೆ ಸುದೀಪ್ ಸಾರ್ ಬತ್ತಿತ್ತೇರು ಅಂದೆ ರಕ್ಷಿತಕ್ಕ ಸುದೀಪ್ ಸಾರ್ ಬತ್ತಿತ್ತೇರ ಕೋಡೆ ತುಯ್ಯಾರ ಪಾತೇರಿಯಾರ
ಇಜ್ಜಿ ಅನ್ನ ತಿಕ್ಕುಜಿ ಪನೊಂದುಲ್ಲೆರ್ ಸತೀಶ್ ಅನ್ನ ತಿಕ್ಕಿಜಾರ ಎಂಕ್ಲ ತಿಕ್ಕಿದಿಜಾರ ಶಿವಕುಮಾರ್ ಅನ್ನ ಸುದೀಪ್ ಸರ್ಡ ಪಾತೆರ್ಯಾರ ರಕ್ಷಿತಕ್ಕ ಯಾನ್ ಕೇಂಡೆ ಸುದೀಪ್ ಸರ್ಡ ಬಿಗ್ ಬಾಸ್ ಇಜ್ಜ ಇರಗಿನಿ ಕೇಂಡೆ ಅಂದೆ ದಾದಾ ಬಂಡೇರು ರಕ್ಷಿತಕ್ಕ ಎನ್ನ ಪುದಾರ ಸುರೇಂದ್ರ ಶರಣನ ಎನ್ನ ಪುದಾರ ಸುರೇಂದ್ರ ಅಂದವೆ ಆರ್ ಬಿಗ್ ಬಾಸ್ ಅಲ್ತೆ ತೂಪೇರಿ ಓಲಿತ್ತೆಡಲ ಆರು ತೂವೊಂದಿಪ್ಪೇರು ಬಿಗ್ ಬಾಸ್ ಶರತ್ತನ್ನೆ ಪನೊಂದುಲೆರ್ ತುಲೆ ಓಕೆ ಪನೊಂದುಲೆರ್ ಶರಣನ್ನೆ ಓಕೆ ಶರಣನ್ನ 7 ಜನ ಐಡುಡುಲ್ಲಾರು ಶರಣ ಒಂಜಿ ಕಮೆಂಟ್ ಪಾಡ್ದಿಪ್ಲವೆ ಎಂಕಲ್ನ ವೀಡಿಯೋ ಗೊಂಜಿ ಬೊಕ್ಕ ಇರೆಗ್ ರಿಟರ್ನ್ ಕೊರ್ಕ ಇರೆಗ್ಲ ಸಪೋರ್ಟ್ ಮಲ್ಪುವ ಹಾ ಓಕೆ 7 ಜನ ಏರ್ಲ ಪಾತೆರ ಜೇರ್ದಾನೆ ನೀ ದಾನೆಂದು ಗೊತ್ತಾಪಿಜಿ ಎಂಕಲ್ನ ಭಾಷೆ ಚೇಂಜಿ ಈರ್ನ ಭಾಷೆ ಚೇಂಜಿ ಶರತ್ತನ್ನ ಈರೊಂಜಿ ದಾದಾಯೆ ಪನೊಂದುಲ್ಲೆರು ಶರತ್ತನ್ನ ಈರೊಂಜಿ ದಾದಾಯೆ ಪನೊಂದುಲ್ಲೆರು ರಕ್ಷಿತಕ್ಕ ಈರ್ನ ಭಾಷೆ ಚೇಂಜ್ ಅಕ್ಲ್ನ ಭಾಷೆ ಚೇಂಜ್ ಈರೊಂಜಿ ದಾದ ಕನ್ನಡದವ್ರು ಯಾರು ಬರ್ಲಿಲ್ವಾ ಇಲ್ಲ ಶಿವಕುಮಾರ್ ಅನ್ನ ಕನ್ನಡದವ್ರು ಯಾರು ಬರ್ಲಿಲ್ಲ ಪಾತೆರ್ರ ದಾಲ ಇಜ್ಜಿ ಪನೊಂದುಲ್ಲೆರ್ ಶರಣನ್ನ ಅಂದೆ ಶರಣನ್ನ ಪಾತೆರ ದಾಲ ಇಜ್ಜ ದಾದಂಡಲ ಪಾತೆರ್ಲೆ ದಾದ ಚೇಂಜ್ ಕೇನಂದುಲ್ಲೆರ್ ಶರತ್ತನ್ನೆ ರಕ್ಷಿತಕ್ಕ ದಾದ ಚೇಂಜ್ ಕೇನಂದುಲ್ಲೆರ್ ಭಾಷೆಗೆ ಶರತ್ತನ್ನಗ ಭಾಷೆ ಇಜ್ಜಿಗೆ ಅಂದೆ ಶರತ್ತನ್ನ ಇರೆ ಭಾಷೆ ಇಜ್ಜಿಗೆ ಎಂಕಲ್ನ ತುಳುವೆ ಮರಾಠಿ ಅತ್ತು ಪನೊಂದುಲ್ಲೆರ್ ರಕ್ಷಿತಕ್ಕ ಶರತನ ತುಳುವೆಗೆ ಮರಾಠಿ ಹತ್ಗೆ ಅರೆ ಗೊತ್ತಾಪುಜ್ಜಿ ರಕ್ಷಿತಕ್ಕ ಗೊತ್ತಾಪುಜಿ ಶರತ್ತನ್ನ ಅರೆ ಎಲ್ಲಿಯಾರತೆ ಅರೆ ಗೊತ್ತಾಪುಜಿ ದಾಲ ಇಜ್ಜಿ ಬರ್ಸ ಬತ್ತುಂಡ ಪಾತೆರ್ರ ಗಮ್ಮತ್ ಇತ್ತುಂಡು ಬರ್ಸ ಬತ್ತುಂಡ ಪಾತೆರ್ರ ಗಮ್ಮತ್ ಇತ್ತುಂಡೆ ದಾದಾ ಶರಣನ್ನ ಬರ್ಸ ಬತ್ತುಂಡ ಪಾತೆರ್ರ ಗಮ್ಮತ್ ಇತ್ತುಂಡು ಶರಣನ ಚಾನಲ್ ಮೊನ ಆತುಂಡೆ ಎಂಕ ಉಂಡು ತುಳು ಭಾಷೆ ಪನೊಂದುಲ್ಲೆರ್ ಶರತ್ತನ್ನೆ ಈರ್ನ ಕುಡ್ಲಾಡ್
ಈರ್ನ ಕುಡ್ಲಾಡು ಊರು ತಪ್ಪುದಾರ ದಾದ ಆಕೆನಂದುಲ್ಲೇರು ರಕ್ಷಿತಕ್ಕ. ಶರತನ್ನ ಈರ್ನ ಕುಡ್ಲಾಡು ಊರು ತಪ್ಪುದಾರ ದಾದಾಕೇನೊಂದುಲ್ಲೇರು ರಕ್ಷಿತಕ್ಕ తెలుతందుల్లేరు. ರಕ್ಷಿತಕ್ಕ ಶಿವಕುಮಾರನಕ್ಕೇನೊಂದುಲ್ಲೇರು. ರಕ್ಷಿತ ನಗುವ ಕಾರಣ ಏನು? ಏನೋ ಸಮಸ್ಯೆ ಇದೆ ಇಲ್ಲಿ. ರಕ್ಷಿತ ನಗಾಡ್ಲಿಕ್ಕೆ ಕಾರಣ ಏನಕ್ಕೇನೊಂದುಲ್ಲೇರು ಶಿವಕುಮಾರನ್ನೇ. ಅಂದು ಯಾನ್ ಎಲ್ಯ ಬಾಲೆ ಎಂಕ್ ದಾಲ ಗೊತ್ತಾಪುಜಿ ಅಂದಂದಿರು ಎಲ್ಯಾರತೆ ಗೊತ್ತಾಪುಜಿ ಯಾರು ಮಲ್ಲೊಲ್ಲೇರು ಶರತ್ತನ್ನೇ ಆರಂಡ ಒಂಚೂರು ಪನೊಲಿ ಅತ್ತೆ ರಕ್ಷಿತಕ್ಕ. ಮಂಜೇಶ್ವರಗೆ ಶರತಣ್ಣನವರು ಮಂಜೇಶ್ವರಗೆ. ಶರಣ ಉಳ್ಳರೆ ಮಂಜೇಶ್ವರ ಜಾಮೂನ್ ಕಂಪಿಸಬುದಲ್ಲ. ಎಂಕುಲು ಕಾರಿಂಜ ಎಂಕುಲು ಬಂಟ್ವಾಳದ ತುಳು ಭಾಷೆ. ಬಂಟ್ವಾಳದ ತುಳು ಭಾಷೆ ರಕ್ಷಿತಕ್ಕನ. ಬಲೆ ಎನ್ನ ಊರು ಮಂಜೇಶ್ವರ ಪನೊಂದುಲ್ಲೇರು ಶರತ್ತನ್ನೇ. ಹಾ ಉಲ್ಲೆ ಪನೊಂದುಲ್ಲೇರು ಶರಣನ್ನೇ ಉಲ್ಲೇರ್ಗೆ. ಅತ್ ಚಾನಲ್ ಮೋನೆ ಆತಂಡಕ್ಕೆ ನ್ಯಾರೇನ ಶರಣನ ಚಾನಲ್ ಮೊನೋ ಆತಂಡೆ ಮಾನಿಟೈಸ್ ಆತಂಡೆ. ಪಾಪ ಬಾಲೆ ಪನೊಂದುಲ್ಲೇರು ಶಿವಕುಮಾರನ್ನೇ ಅಂದಿ ರಕ್ಷಿತಕ್ಕ ಬಾಲೆಗೆ. ಪಾಪದ ಬಾಲೆ ಅದೇ ಶಿವಕುಮಾರಣ್ಣ. 7 ಜನ ಉಲ್ಲೇರು ಏರ್ಲ ಪಾತೇರ್ ನೆಜ್ಜತ್ತ ಮಾರೆ ದಾದ ಎಕಾಡ್ ದಿಂಚಿ 7 ಜನ ಉಲ್ಲೇರು. ಬಾಲೆ ಜೈದೆ ಮಾರೆ ಪನೊಂದುಲ್ಲೇರು ಸರೋಜಕ್ಕ. ಭವ್ಯ ಅಕ್ಕ ಈರು ಅರೆಗ್ ದಾಲ ಪಂಡದ್ ಕೊರೊಡ್ಚಿ ಎಂಕ್ ಮಾತ ಕೇನುಂಡು ಪನೊಂದುಲ್ಲೇರು ಶರತ್ತನ್ನೇ. ಆ ದಾಲ ಪಂಡ್ ಕೊರ್ತುಜಲ್ ಶರತ್ತನ್ನ ಅವೇ ಇರೆಗ್ ಎಂಚ ಕೇನು ಎಂಚಿನ ಕೇನು. ಓಕೆ ಗುಡ್ ನೈಟ್ ಪನೊಂದುಲ್ಲೇರು ಶರಣನ್ನೇ. ಓಕೆ ಶರಣನ್ನ ಇರ್ನ ಚಾನೆಲ್ ಮೊನ ಅಂಡಕ್ಕೇನು ಇರೆ ಕೇಂಡಿ ಚಂದತೆ. ಓಕೆ ಗುಡ್ ನೈಟ್ ಶರಣನ್ನ. ಇರನ ಚಾನಲ್ ಮೋನ ಆತಂಡ ಅಕ್ಕ ಪನ್ನಿ ಎಕಡ್ ಪನೊಂದುಲ್ಲೇರು ಸರೋಜಕ್ಕ ಅಂದೆ ಸರೋಜಕ್ಕ. ಪಂಡದ ಕೊರ್ರ ಇಜ್ಜಿ ಪನೊಂದುಲ್ಲೇರು. ಓಕೆ ಶರತ್ತನ ಪಂಡದ ಕೊರ್ರ ಇಜ್ಜಾವೆ ಎಲ್ಲ ಕೂಡ ತಿಕ್ಕಗ ಪನೊಂದುಲ್ಲೇರು ಶರಣನ್ನೇ. ಓಕೆ ಶರಣನ್ನ ಎಲ್ಲ ತಿಕ್ಕಗವೆ. ಬಾಯ್ ಗುಡ್ ನೈಟ್. ಈತ್ ಹೊರ್ತು ಲೈವ್ ಬತ್ನಾಯ್ಕ್ ಮಸ್ತ್ ಟ್ಯಾಂಕ್ಸ್ ಇರೇಗಿರ್ ಫಸ್ಟ್ ಟೈಮ್ ಲೈವ್ ಬರ್ತೀನಿ ಮಸ್ತ್ ಥ್ಯಾಂಕ್ ಯು. ಪಂಡದ ಕೊರ್ರೆ ಇಜ್ಜಿ ಎರೆಗ್ಲ ಪಂಡದ ಕೊರ್ರೆ ಇಜ್ಜಿ ಅವೇ ಶರತ್ತನ್ನ ದಾದ ಬಿಗ್ ಬಾಸ್ ಅಂಚ ಬಂಡ ದಾದ ಆಕೆನೊಂದುಲ್ಲೇರು ಶರತ್ ಆ ಮಾನಿಟೈಸ್ ಬಂಡನ್ನ 4,000 ವಾಚ್ ಅವರ್ ಕಂಪ್ಲೀಟ್ ಆತಂಡ ಒಂಜಿ ಕೇಂದ್ರ ಮೊನಟೈಸ್ ಬಂಡ ವಿಡಿಯೋ ಪೂರ ಇರು ಅಪ್ಲೋಡ್ ಮಲ್ಪರತ 4,000 ವಾಚ್ ಅವರ್ ಆತಂಡ ಅಕ್ಕೇನಿ ವಾಚ್ ಅವರ್ ಅಂಡ ಮಾನಿಟೈಸ್ ಅಪ್ಲೈ ಮಲ್ಪರ ಆಪುಂಡು ಅಂಚಾಕೇನಿ ಇರ್ನ ಚಾನೆಲ್ ಉಂಡತ್ತೆ ಅಂಚಾಕೇನಿ. ಫಸ್ಟ್ ಟೈಮ್ ನನ್ಗೆ ಗೊತ್ತಿಲ್ಲ ಅದಕ್ಕೇನಿ ಮಾನಿಟೈಸ್ ಇರ್ ಪನ್ನಿ ಮಾನಿಟೈಸ್ ಪಂಡ ಚಾನಲ್ ಉಂಡತ್ತೆ ನಂಚ ಎಂಕ್ ಬೇತೆನಿಕೇಂಡು ಅಂದೆ ಇರೆ ಬೇತೆನಿಕೇಂಡ ಸೆಕ್ ಎಕಡೆ ಆರೆ ಗೊಂಜಿ ಬೇತೆಗೇಂಡು ಕಿಶೋರ್ ಅನ್ನೆ ಬತ್ತಿತ್ತೇರು ಇತ್ತೀರೆ ಗೊಂಜಿ ಬೇತೆಗೇಂಡು ಒರಿಯರೆ ಗೊಂಜೊಂಜಿ ಶಬ್ದಕ್ಕೇನುಡು ದಾದ ಮಲ್ಪುನು ಇರೆ ಗೊಂಜಿ ಬೇತೆಗೇಂಡತೆ. ಓಕೆ ದಾದ ಮಲ್ಪುನು.
ನೆಟ್ವರ್ಕ್ ಇಜ್ಜತ್ತ ಅವೇ ಸಮಸ್ಯೆ. ನೆಟ್ವರ್ಕ್ಲ ಕರೆಕ್ಟ್ ಇಜ್ಜಿ ಅಂಚ ವಲ್ಲ ಬೇತೆ ಬೇತೆನೇ ಕೇಂಡತೆ ದಾದ ಮಲ್ಪರ್ಲ ಆಪುಜಿ ಶರಣನ್ನ ಮಾನಿಟೈಸ್ ಆತನಕೇನ್ನಿ ಅಂಚ ಈರ್ ಪೇಸ್ ಲೈವ್ ಏಪ ಬರ್ಪರ ದೇವರಿಗೆ ಗೊತ್ತು ಅಂದ ಶರತ್ತ ನಾವು ದೇವರಿಗೆ ಗೊತ್ತು ಏರೆಗ್ಲ ಗೊತ್ತಾಪುಜಿ ದೇವರಿಗೆ ಮಾತ್ರ ಗೊತ್ತು. ಈರ್ ಕಮೆಂಟ್ ಓದನ ಸ್ಲೋವ ಆತ್ ಇರೆಗ್ ನೆಟ್ವರ್ಕ್ ಇಜ್ಜಿ ರಕ್ಷಿತಕ್ಕ ನೆಟ್ವರ್ಕ್ ಇಜ್ಜಿ ನೆಟ್ವರ್ಕ್ ಸ್ಲೋ ಉಂಡು ಅಂಚಾದ್ ಇಕ್ಲೆ ಒಳ್ಳೆ ತಡಗೆ ನಮ್ ಇರು ಓದದಿ ಪರತ ಒಂಜಿ 5 ನಿಮಿಷ ಬುರ್ದು ಬೊಕ ಕೇರ್ನ ಬೊಕ್ಕೊಂಜಿ ಮೊಬೈಲ್ ಚೆಕ್ ಮಲ್ತೇತೆ ಎನ್ನೆಟ್ ಬಾರಿ ಪಿರಾವುಡು ಉಲ್ಲಾರ್ ಕಮೆಂಟ್ ಓದು ನೆಟ್ ಬಾರಿ ಪಿರಾವುಡು ಇಜ್ಜಿ ಸಾಧಾರಣ ಒಲ್ಲೆ ಬಾರಿ ಪಿರಾವು ಇಜ್ಜಿ ರಕ್ಷಿತಕ್ಕವೇ ಕೈತಲೆ ಉಲ್ಲೆ. ಓಕೆ ಅನ್ನ ಜೆಪ್ಪುನ ಟೈಮ್ ಆಂಡ್ ಗುಡ್ ನೈಟ್. ಓಕೆ ಜೆಪ್ಪುಲೆ ಶರಣಣ್ಣ ಜೆಪ್ಲೆ ಎನ್ನ ಮಾನಿಟೈಸ್ ಆತುಜಿ ಪನೊಂದುಲ್ಲೆರ್ ಶರಣನ್ನೆ. ಓಕೆ ಶರಣಣ್ಣ ಈರ್ನ ಮೋನೆ ತೂವೊಡೊಂದು ಎಂಕ್ ಆಸೆ ಆಪುಜಾ ಓ ಓ ದೇವರನೇ ಶರತ್ತನ್ನ ಭಯಂಕರ ಆಸೆ ದೇವ ಆಸೆ ಆಪುಂಡೆ ನೆಲ್ಲಂಜೀರ ಎಂಕುಲು ಪದಿವಿಡಿ ಅನ್ಪೊಡಿಯ ಈರ ಬರ್ಪೆತ್ತೆ ಕುಡ್ಲಾಗ ಅವೇ ನಮ್ಮ ಎದುರೆಡೆ ಪಾತೆರ್ಗೆ ಶರತ್ತನ್ನ ಇರ ವಾಟ್ಸಪ್ ನಂಬರ್ ಕೊರ್ಲೆ ಶರತ್ತನ್ನ ಮೋನೆ ಅನ್ ಸೆಂಡ್ ಮಲ್ಪೆರೆ ಗವೆ ಶರತ್ತನ್ನ ಇರ್ನ ವಾಟ್ಸಪ್ ನಂಬರ್ ಕೊರ್ಲೆಂಕ್ ಮೋನೆ ಸೆಂಡ್ ಮಲ್ಪೆ ಇಜಿಂಡ ಅಪ್ಪು ತುಳುಲು ಹಾಕ್ಸೊಂದು ಇನ್ಸ್ಟಾಗ್ರಾಮ್ ಉಂಡು ಇನ್ಸ್ಟಾಗ್ರಾಮ್ ಒಂಜಿ ಕಮೆಂಟ್ ಪಾಡ್ಲೆ ಇರೆಗ್ ಮೋನೆ ಸೆಂಡ್ ಮಲ್ಪೆನ್. ಓಕೆ ಬಾಯ್ ಪನೊಂದುಲ್ಲೆರ್ ಶರಣನ್ನೆ. ಓಕೆ ಶರಣಣ್ಣ ಬಾಯ್. ಶರತ್ತನ್ನೆ ಹಾ ಬಂಡೆರ್ ಹಾ ಇನ್ಸ್ಟಾಗ್ರಾಮ್ ಉಡ್ ಬಲೆ ಮೋನೆ ಇರೆಗ್ ಏತ್ ಮೋನೆ ಬೋಡ್ ತುಕ್ಕ ಇರೆನ ನಂಬರ್ ಕೊರ್ಲೆ ಪನೊಂದುಲ್ಲೆರ್ ಶರಣನ್ನೆ. ಇನ್ಸ್ಟಾಡ್ ಬಲೆ ಅಪ್ಪು ತುಳುಲು ಹಾಕ್ಸ್ ಉಂಡು ಇನ್ಸ್ಟಾಡ್ ಕೊರ್ಕ ನಂಬರ್ ಅನ್ನನ ಮೋನೆ ದಾದ ತೂಪಿನ ಏರ್ಲ ತೂಪುನ ಬೊಡ್ಚಿ ಮಾರೆ ಪನೊಂದುಲ್ಲೆರ್ ಸರೋಜಕ್ಕ. ಓಕೆ ಸರೋಜಕ್ಕ ಗಾಡ್ ಬ್ಲೆಸ್ ಯು ಸರೋಜಕ್ಕ ಗಾಡ್ ಬ್ಲೆಸ್ ಯು ಇರೆಗ್ ಕಂಗ್ರಾಚುಲೇಷನ್ ಸಪೋರ್ಟ್ ಮಲ್ತನೈಕ್ ಶರಣನ್ನೆ. ಓಕೆ ಪನೊಂದುಲ್ಲೆರ್ ಓಕೆ ಶರಣಣ್ಣ ಇನ್ಸ್ಟಾಗ್ರಾಮ್ ಉಂಡವೆ ಎಂದೇ ಡಿಪಿ ಸೇಮ್ ಪುದಾರ್ ಮಸ್ತ್ ಟ್ಯಾಂಕ್ಸ್ ಸರೋಜಕ್ಕವೇ. ಯಾವುದಾದರೂ ಕಾರ್ಯಕ್ರಮದಲ್ಲಿ ಎಲ್ಲರೂ ಭೇಟಿಯಾಗೋಣ ಪನೊಂದುಲ್ಲೆರ್ ಶಿವಕುಮಾರನ್ನೇ. ಯಾವ ಕಾರ್ಯಕ್ರಮ ಮಾಡುವ ಯಾವುದಾದರೂ ಕಾರ್ಯಕ್ರಮದಲ್ಲಿ ಎಲ್ಲರೂ ಭೇಟಿ ಆಗೋಣ. ಓಕೆ ಶಿವಕುಮಾರನ್ನ ಒಂದು ಪಾರ್ಟಿ ಮಾಡುವ ನಾವು ಸುದ್ದೆಲ್ಲ ಮುಟ್ಟುಂಡತ್ತ ಸುದ್ದಿ ಕಾಲ್ ಮಾಲ್ತ ಪಾರ್ಟಿ ಮಲ್ಪನೆಡ್ಡೆ बोल ಯಕಡ್ ಬಾರಿ ಪಿರಾವುಡು ಇತ್ತಾರೆ ಯಕಡ್ ಕಮೆಂಟ್ ಪಾಡ್ದೆ ಇಜ್ಜಿ ಪಿರಾವುಡು ಇಜ್ಜಿ ರಕ್ಷಿತಕ್ಕ ಯಾನ್ ಎದುರುಡೆ ಉಲ್ಲೆ ಯಾನ್ ಪಾರ್ಟಿ ಮಲ್ಪುಜಿ ಪನೊಂದುಲ್ಲೆರ್ ಶಿವಕುಮಾರನ್ನೆ ಅಂದೆ ಸತೀಶನ್ನೆ ಬತ್ತೆರ್ ಆಯ್ ಧನಿಕುಲು ರಕ್ಷಿತಕ್ಕ ಅಲೆ ಸತೀಶನ್ನೆ ಬತ್ತೆರ್ ಪನೊಂದುಲ್ಲೆರ್.
ಯಾನ ಇನ್ಸ್ಟಾಡ್ ಮೆಸೇಜ್ ಮಲ್ತದೆ ರೀಪ್ಲೈ ಕೊಡ್ತಿದ್ದಾರೆ ಏಪ ಮಲ್ದಾರ ರಕ್ಷಿತಕ್ಕ ಇರು ಏಪ ರೀಪ್ಲೈ ಒಂದು ಕಮೆಂಟ್ ಚೆಕ್ ಪಾಡ್ದಾರು ಮಲ್ದುಜಿ ಮೂಜಿ ಚೆಕ್ ಮಲ್ದುಜಿ ಇನ್ಸ್ಟಾಗ್ರಾಮ್ ತೂತು ಜೇಪ ಇನಿ ಪಾಡ್ನ್ಯಾ ಕೋಡೆನಾ ಮುರಾಣಿಯ ಏಪ ಪಾಡ್ಯ ರಕ್ಷಿತಕ್ಕ ಇನ್ಸ್ಟಾಡ್ ವಿಡಿಯೋ ಐಟ್ ಹಾಕ್ ಬರ್ಪುಜಿ ಸತೀಶ್ ಅನ್ನೆ ಹಾಯ್ ಎನ್ನ ಮೆಗ್ದಿ ರಕ್ಷಿತಾ ಪನಂದುಲೆ ರಂದಂದ್ ಮೆಗ್ದಿ ರಕ್ಷಿತಾ ಹಾಯ್ ಸತೀಶ್ ಅಣ್ಣ ಓಲಾರ್ ಮಾರ್ರೆ ಪನಂದುಲೇರು ಸರೋಜಕ್ಕ ಸತೀಶ್ ಅಣ್ಣ ಸರೋಜಕ್ಕ ಪನಂದುಲೇರು ಇರು ಓಲಾರ್ ಪನಂದುಲೇರು ಹಾಯ್ ಸತೀಶ್ ಅನ್ನೆ ಪನಂದುಲೇರು ರಕ್ಷಿತಕ್ಕ ವನಸಾಂಡೆ ಕೇನಂದುಲ್ಲೇರು ರಕ್ಷಿತಕ್ಕ ರಕ್ಷಿತಕ್ಕ ಏಪ ಇನ್ಸ್ಟಾಡ್ ಕಮೆಂಟ್ ಮಲ್ದಾರು ರೀಪ್ಲೈ ಕೊರ್ಪ ಮಾರ್ರೆ ಏಪ ಕಮೆಂಟ್ ಮಲ್ದಾರು ತೂತುಜಿ ಇನಿ ಇನ್ಸ್ಟಾ ತೂತುಜಿ ಒಂಜಿ ಕಮೆಂಟ್ ಬರ್ಪುಂಡ ಚೆಕ್ ಮಲ್ಪುಜಿ ನೆಟ್ಟಣ ಮಸ್ತ್ ಎಂಕ್ಲೆ ನೆಟ್ವರ್ಕ್ ಇಜ್ಜಿನಲ್ಲ ಉಲ್ಲೇರತ್ತ ಸಪೋರ್ಟ್ ಮಲ್ತಂದು ರಕ್ಷಿತಕ್ಕ ವಿಡಿಯೋ ತೂಪರ ರಕ್ಷಿತಕ್ಕ ದೂರ ಪೇರ ಗೊತ್ತು ಮಾಡಿ ಮೂಜಿ ಜನ ಇಡುಲ್ಲೇರು ಬನ್ನಿಗೆ ಯಾರಿದ್ದೀರಾ ನೆಟ್ವರ್ಕ್ ಇಜ್ಜಿನ ಬೋರ್ ಆಪುಂಡು ಸತೀಶ್ ಅಣ್ಣ ಕುದ್ರೋಳಿ ಪನಂದುಲೇರು ಕುದ್ರೋಳಿ ಇಜ್ಜೇರಿ ಯಾರು ಅವ್ರು ಪೆರ್ಡೂರುಡುಲ್ಲೇರು ಪೆರ್ಡೂರು 600 ಡಿಪ್ಪೋಡು ಅವೇ ಕಡೆ ಸರೋಜಕ್ಕ ಬನ್ನಿ ಸತೀಶ್ ಅಣ್ಣ ಕುದ್ರೋಳಿ ಇಡುಲ್ಲೇರು ಅಂದೇ ಸತೀಶ್ ಅಣ್ಣ ಇವ್ರು ಕುದ್ರೋಳಿ ಹಿಡಿತಾರ ಅರೆ ಕೆಪ್ಪು ಮುಪ್ಪ ಸರೋಜಕ್ಕ ಎರೆನ್ ತೂತೆರ ಅನ್ನದ ಅರೆ ಇಲ್ಲ ಹಿಡಿತಾಡ ಕುದ್ರೋಳಿ ಇಡುಲ್ಲ ಅನ್ಪೇರು ಕುದ್ರೋಳಿ ಹಿಡಿತಾಡ ಇಲ್ಲಾಡುಲ್ಲ ಅನ್ಪೇರು ಯಾರು ಸರಿಗಾಟಿ ಇಲ್ಲಾಡುಲ್ಲೇರು ನಂಗೆ ಗೊತ್ತು ಜತ ಅಂಗಡ್ಡೆ ಉಲ್ಲೇರ ಕೆಪ್ಪು ಮುಪ್ಪ ಆತಂಡಾರೆಗೆ ನಂಗೆ ಗೊತ್ತು ನಾನು ಕಪ್ಪು ನನ್ನ ತಪ್ಪ ಕ್ರಾಸ್ಟ್ ಅಕ್ಕ ಬತ್ತೀರು ಹಾಯ್ ಕ್ರಾಸ್ಟ್ ಸಿಸ್ಟರ್ ಎಂಚಲ್ಲಾರು ಲೈಕ್ ಡನ್ ಕೋಡೆ ತುಯ್ಯೆ ಕ್ರಾಸ್ಟ್ ಅಕ್ಕನ ವಿಡಿಯೋ ತುಯ್ಯೆ ಅರೆ ಪೇಮೆಂಟ್ ಬೈದುಂಡತೆ ಕ್ರಾಸ್ಟ್ ಕತೆ ಯಾನ ವಿಡಿಯೋ ತುಯ್ಯೆ ಯಾರನ ಕೋಡೆ ಮುರಾನ್ಲ ವಿಡಿಯೋ ತುದಿತ್ತೆ ಕೋಡೆಲ್ಲ ವಿಡಿಯೋ ತುಯ್ಯೆ ಯಾರನ ಪೇಮೆಂಟ್ ಬೈದಿನ ಪೂರ ಪಾಡ್ದಿತ್ತೆ ಓಕೆ ಬನ್ನೊಂದುಲ್ಲೆ ರಂದು ಕ್ರಾಸ್ಟ್ ಅಕ್ಕ ತುಯ್ಯೆ పొన్నుతువరకు పోతిని సతీష్ అనే పొన్నుతువర పోతినిಗೆ అయినది ಬೇಕು ఇక్కడ పొన్నుతువర పోతినిಗೆ ಅನುಪುತರೇನಾ ಎಸ್ ಬನಂದುಲ್ಲೇರು ಕ್ರಾಸ್ಟ್ ಅಕ್ಕ ಗಾಡಿದೆ ಬೈಕ್ ಇದೆ ಆಟೋ ವನಸ ಆಂಡ ಆಕೆನಂದುಲ್ಲೇರು ವನಸ್ ಆಂಡ್ ಕ್ರಾಸ್ಟ್ ಅಕ್ಕ ವನಸ ಆಂಡ್ ಏನ ವನಸ ಆಂಡೆ ಎಂಕ್ಲೆಗ್ ವೆಜ್ ಇರೆಗ್ದಾದ ಸ್ಪೆಷಲ್ ಫ್ರೋ ರೈಡರ್ ಉಲ್ಲೇರತ್ತೆ ಯಾರನ್ನ ಗುರ್ತೊಂಡೆ ಕ್ರಾಸ್ಟ್ ಅಕ್ಕ ಫ್ರೋ ರೈಡರ್ 500 ಫ್ರೋ ರೈಡರ್ ಅಂದು ಫ್ರೋ ರೈಡರ್ 500 ಯಾರನ್ನ ಗುರ್ತೊಂಡೆ ರೇಗ್ పొన్ను బొడ్చి పండోల్ పొన్ను బొಡ್ಚಿ పంಡೋಲ್ ಕಾಯ ಮೇಸ್ತ್ರಿ ಐಟ್ ಬತ್ತೇರಾರು ಐಟ್ ಬತ್ತ ಪೂರ ಕಾಮಿಡಿ ಮಲ್ತೇರು ಬೊಕ್ಕ ಪೂರ ಅರ್ನ ಚಾನೆಲ್ ಉಂಡಾಗೆನ ಬೊಕ್ಕ ಪೂರ ಚಾನೆಲ್ ಐಟ್ ಬತ್ತೇರು ಅರ್ನ ಚಾನೆಲ್ ಡೆ ಬತ್ತೇರು ಅಪ್ಪ ಪೂರ ಕೇಂಡೇರು ಈರ್ನ ಕ್ರಾಸ್ಟ್ ಅಕ್ಕನ ಗುರ್ತ ಪುರಂಡೆ ಕೇಂಡೇರು ಉಂಡು ಪಂಡೆ ಯಾರು ಲೈವ್ಗೆ ಬತ್ತಿತ್ತೇರು ಪಂಡೆ ಅಂಚ ಯಾನಿತ್ತೆ ಈರಡಕ್ಕೆ ಎನ್ನಿ ನಕಲು ಫ್ರೆಂಡ್ಗೆ ಅಂದೆ ಓಕೆ ಓಕೆ ಪಡಬಿದ್ರಿ ರಮೇಶ್ ಅನ್ನೇ ಬತ್ತೀರ ಅವ್ರು ಪಡಬಿದ್ರಿ ಪನೊಂದೇ ಬರ್ಪೇರು ಅವ್ರು ನವೊಂಜಿ ಖುಷಿ ಆಪುಂಡು ಪಡಬಿದ್ರಿ ಬರ್ಪೇರು ಪಡಬಿದ್ರಿ ಲೈಕ್ ಕೊರ್ಲೆ ನಾವೇ ರಮೇಶ್ ಅಣ್ಣ ಹೊನಸಾಂಡ ಇರ್ನ ಸತೀಶ್ ಅನ್ನೆ ಹಾಯ್ ಕಪ್ಪು ಅಕ್ಕ ಪನೊಂದುಲ್ಲೇರು ಆರು ಕಪ್ಪ ಕತ್ತಿ ಅವ್ರು ವೈಟ್ ಉಲ್ಲೇರು ಯಾರನ್ನ ವೀಡಿಯೋ ಅಂತೂಲೆ ಸತೀಶ್ ಅಣ್ಣ ಆರ್ನ ಕ್ರಾಸ್ಟ್ ವಿಲಾಕ್ಸ್ ಅಂದುಂಡು ಅರೆಗ್ಲ ಸಪೋರ್ಟ್ ಮಲ್ಪಲ ಏರ್ಪುರ ಲೈವ್ ಉಳ್ಳಾರು ಕ್ರಾಸ್ಟ್ ವಿಲಾಕ್ಸ್ ಕ್ರಾಸ್ಟ್ ಅಕ್ಕ ಕ್ರಾಸ್ಟ್ ವಿಲಾಕ್ಸ್ ಅಂದುಂಡು ಆರ್ನ ಚಾನೆಲ್ ಅರೆಗ್ಲ ಒಂಜಿ ಸಪೋರ್ಟ್ ಮಲ್ಪಲೆ ಆರು ಕಪ್ಪ ಕತ್ತಿಯ ಸತೀಶ್ ಅಣ್ಣ ಆರು ಪಾಡ್ದಿನಂಚ ಆರು ವೈಟ್ ಉಲ್ಲೇರು ಅವೇ ಸತೀಶ್ ಅವರೇ ಹಾಯ್ ಪನೊಂದುಲ್ಲೇರು ಕ್ರಾಸ್ಟ್ ಅಕ್ಕಲ್ಲ ಹಾಯ್ ಪನೊಂದುಲ್ಲೇರು ಸತೀಶ್ ಅನ್ನೆಲ್ಲ ಒಬ್ಬರು ಕನ್ನಡದವರು ಬಂದರು ಶಿವಕುಮಾರಣ್ಣ ಅವರು ತುಳುವಿನವರೇ ತುಳು ಕೂಡ ಬರ್ತದೆ ಅವರಿಗೆ
ಕನ್ನಡ ಬರ್ತದೆ, ತುಳು ಕೂಡ ಬರ್ತದೆ. ಯಾನ್ ತುಳು ಪನೊಂದುಲ್ಲೇರು ಸತೀಶ್ ಅನ್ನೆ, ರಾಷ್ಟ್ರಕ್ಕ ಉಲ್ಲೆ ಪನೊಂದುಲ್ಲೇರು, ರಮೇಶ್ ಅನ್ನೆ ಲೈಕ್ ಡನ್ ಪನೊಂದುಲ್ಲೇರು. ದೇವಸ್ಥಾನಡು ಉಂಡುದು ಬತ್ತೆ ಪನೊಂದುಲ್ಲೇರು ಕ್ರಾಷ್ಟಾಕ. ಅಂದೆ ಕ್ರಾಷ್ಟಾಕ ಒಡೆ ದೇವಸ್ಥಾನ ಪೋದಿತ್ತಾರೆ ನೀ ಓಲ್ ದೇವಸ್ಥಾನ ಪೋಯಿನಿ. ಇನಿ ಕುದ್ರೋಳಿದ ಶೋಭಾಯಾತ್ರೆ ಬಾರಿ ಬರ್ಸ ಪನೊಂದುಲ್ಲೇರು ರಕ್ಷಿತಕ್ಕ. ಅಂದೆ ರಕ್ಷಿತಕ್ಕ ಫುಲ್ ಬರ್ಸ ಇತ್ತೆ ಎಂಚಿಲ ಒಂಜಿ ಬರ್ಸ ಬತ್ತು ಪೋಂಡು. ಕ್ರಾಸ್ಟಾಕನ ಏತ್ ಟೈಮ್ ಪನ್ನಿ ಒಂಜಿ ವರ್ಷದ ಮಾನಿಟೈಸ್ ಆತನದೆ ಕ್ರಾಸ್ಟಾಕ. ಏತ ಪಂಡಿರ್ ಮರ ವಿಡಿಯೋಡು ಏತ ನೆನಪಿ ಆರ್ಲ ಲೈವ್ ಮಲ್ತೊಂದು ಇತ್ತಿರ್ಗೆ. ರಕ್ಷಿತಕ್ಕ ಅಂದಿಯೇ ಪನೊಂದುಲ್ಲೇರು ಸತೀಶನ್ನೆ. ರಕ್ಷಿತ ಈರ್ ಪೋಯಾರ ಕೇನೊಂದುಲ್ಲೇರು ಪೋದಿತ್ತಾರ ಅಂದ್. ರಕ್ಷಿತಕ್ಕ ಕೋಡೆ ಪೋದಿತ್ತಿರ್ಗೆ ಇನಿ ಪೋತುಜೆರ್ಗೆ. ಕ್ರಾಸ್ಟಾಕ ಪನೊಂದುಲ್ಲೇರು ಯಾನ್ ಒಂಜಿ ರೌಂಡು ಪಾಡುದು ಬತ್ತೆ ಕುದ್ರೋಲಿ ಮಂಗಳಾದೇವಿ ಪನೊಂದುಲ್ಲೇರು ಕ್ರಾಸ್ಟಾಕ. ಅಂದೆ ಕ್ರಾಸ್ಟಾಕ ಕೋಡೆ ಪೋದಿತ್ತೆ ಇನಿ ಪೋತುಜಿ ಪನೊಂದುಲ್ಲೇರು ರಕ್ಷಿತಕ್ಕ. ಕೋಡೆ ಪೋದಿತ್ತೆರ್ಗೆ ರಕ್ಷಿತಕ್ಕ ಇನಿ ಪೋತುಜೆರ್ಗೆ. ಕ್ರಾಸ್ಟಾಕ ಒಂಜಿ ರೌಂಡ್ ಪಾಡೊಂದು ಬತ್ತಿರ್ಗೆ ಕುದ್ರೋಲಿ ಮಂಗಳಾದೇವಿ ಪುರ. ಅಂದೆ ದಿನಾಲ ಪೋದು ಬಲೆ ಪನೊಂದುಲ್ಲೇರು ಸತೀಶ್ ಅನ್ನೆ. ದಿನಾಲ ಪೋದು ಬರೋಡಿಗೆ ರೈಡರ್ನ ಚಾನೆಲ್ ಉಂಡು ಅಂದ ಅಂದ ಕ್ರಾಸ್ಟಾಕ ಆರ್ನ ಚಾನೆಲ್ ಉಂಡು ತುಯ್ಯ ಕೋಡೆ ಚಾನೆಲ್ ಪೂರ ಯಾರನ್ನ ಚಾನೆಲ್ ವಿಡಿಯೋ ಇಜ್ಜಾತೆ ಆರನ್ ದುಂಬೊಂಜಿ ಚಾನೆಲ್ ಡಿಲೀಟ್ ಮಾಡಿರ್ಗೆ ಇತ್ತೆ ನ್ಯೂ ಚಾನೆಲ್ ಇಪ್ಪುನಂದಾರ ನಾವು ಪ್ರೋ ರೈಡರ್ ಐಟು ವಿಡಿಯೋ ಪೂರ ಪಾಡ್ಜೇರು ಶಾರ್ಟ್ ಮಾತ್ರ ಇಪ್ಪುನಂದ ಅತೆ ವಿಡಿಯೋ ಇಜ್ಜಾಯ್ತು ಆರು ಕೂಡ ಹೊಸತ್ತು ಚಾನೆಲ್ ಮಲ್ತಿನ ನ್ಯೂ ಚಾನೆಲ್ ಮಲ್ತೀನಿ ಬಂಡೇರು. ಕ್ರಾಸ್ಟಾಕ 1 ಇಯರ್ಗೆ ಚಾನೆಲ್ ಮೊನೊ ಆವಡೆ 1 ಇಯರ್ದೊಲ ಚಾನೆಲ್ ಮೊನೊ ಆವಡೆ. ಈಸಿ ರೆಸಿಪಿ ಚಾನೆಲ್ ಉಂಡು ಆರ್ನ ಬಿಡದಿನ ಅಂದೆ ತೂವಡಪ್ಪ ಈಸಿ ರೆಸಿಪಿ ಚಾನೆಲ್ ಉಂಡು ಯಾರನ್ನ ಬಿಡದಿನ ಈಸಿ ರೆಸಿಪಿ. ಎಂಕ್ ದಿನಾಲ ದೇವೇರ್ ಇಲ್ಲಾಗ ಬರ್ಪೇರು ಎಂಕ್ ತೂವರಾಗ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಆರು ಭಯಂಕರ ಮಾರ್ರೆ. ಮೊನ್ನೊ ಅದು ಕಾಸು ಬರೊಂದುಂಡು ಅಕ್ಲೆಗ್ ಅಂದೆ ಕ್ರಾಸ್ಟಾಕ. ಓಕೆ ಆತ ಆರ್ನೆ ಒಂದು ನ್ಯೂ ಚಾನೆಲ್ ಅತ್ತೆ ಪ್ರೋ ರೈಡರ್ ನ್ಯೂ ಚಾನೆಲ್ ಅತ್ತೆ. ಶಿವಕುಮಾರ್ ಅನ್ನ ಕೇನೊಂದುಲ್ಲೇರು ನಾನು ಕಪ್ಪು ನನ್ನ ತಪ್ಪ ನಿಮ್ಮ ಹೆಸರೇನು ಕೇನೊಂದುಲ್ಲೇರು ಯಾನ್ ಎಕಾಡ್ದಿಂಚಿ ಪನೊಂದುಲ್ಲೆ ಯಾರನ್ನ ಪುದಾರ ಶಿವಕುಮಾರ್ ಅನ್ನಾಗ ಕೇಂದಿ ಜಂದು ಮಾರ್ರೆ ಅತೆ ಕ್ರಾಸ್ಟಾಕ ಯಾನ್ ಎಕಾಡ್ದಿಂಚಿ ಕ್ರಾಸ್ಟಾಕ ಅಂದ್ ಪನೊಂದುಲ್ಲೆ ಯಾರು ಕೇನೊಂದುಲ್ಲೇರಿ ನಿಮ್ಮ ಹೆಸರೇನೊಂದು. ರಕ್ಷಿತಕ್ಕ ದಿನೋಲ ಫೋನ್ ಪೋಡು ಪಂಡ ಅವಲೆ ಸ್ಟೇ ಆವೋಡು ಆಪುಂಡು ಅಂದ ಅಂದ್ ರಕ್ಷಿತಕ್ಕ ಅರೆ ದಾನೆ ಅವಲೆ ಕುಲ್ಲು ನಂಡ ಅವತೆ. ಆ 13 ತಿಂಗಳು ಉಂಡು ಐತ ಉಲಾಯಿ ಮೊನೊ ಮಲ್ಪೊಡು ಇಜ್ಜಿಂಡ ವಾಚ್ ಲೆಸ್ ಆಪುಂಡಿಗೆ ವಾಚ್ ಅವರ್ ಲೆಸ್ ಆಪುಂಡಿಗೆ ಪನೊಂದುಲ್ಲೇರು ಅಂದೆ ಕ್ರಾಸ್ಟಾಕ. ಓಕೆ ಓಕೆ ಕ್ರಾಸ್ಟಾ ಚಾನೆಲ್ ಕ್ರಾಸ್ಟಾ ವಿಲಾಕ್ಸ್ ಉಂಡು ಮಾತೆರ್ಲ ಅರೆಗ್ಲ ಒಂಜಿ ಸಪೋರ್ಟ್ ಮಲ್ಪ್ಲೆ ಏರ್ ಪೂರ ಲೈವ್ ಉಳ್ಳಾರು 7 ಜನ ಲೈವ್ ತೂವೊಂದುಲ್ಲೇರು ಕ್ರಾಸ್ಟಾ ವಿಲಾಕ್ಸ್ ಉಂಡು.
ಕ್ರಾಸ್ಟ್ ಅಕ್ಕ ನಾ ಚಾನೆಲ್ ಉಂಡು ಕ್ರಾಸ್ಟ್ ವಿಲಾಗ್ಸ್ ಅರೆಗ್ಲು ಒಂಜಿ ಸಪೋರ್ಟ್ ಮಲ್ಪುಲೆ ಮಾತೆರ್ಲ ಆರ್ನ ನೀವು ಪನೊಂದುಲ್ಲೆರ್. ಓಕೆ ಕ್ರಾಸ್ಟ್ ಅಕ್ಕ ನಮಸ್ತೆ ಅನ್ನ ಪನೊಂದುಲ್ಲೆರ್. ಚಂದ್ರಾವತಿ ಅಕ್ಕ ಎಂಚೊಲ್ಲರ್ ಒನಸಾಂಡೆ ಚಂದ್ರಾವತಿ ಅಕ್ಕ ಒಂಜಿ ಲೈಕ್ ಕೊರ್ಲೆ. ಚಂದ್ರತೆ ಕೊಂಜಿ ಲೈಕ್ ಕೊರ್ಲವೆ ಡಬಲ್ ಟ್ಯಾಪ್ ಸತೀಶ್ ಅನ್ನೆ ನಾನು ಕಾಪು ಪನೊಂದುಲ್ಲೆರ್. ಆರ್ ಕಾಪುದಾರ್ಗೆ ಸತೀಶ್ ಅನ್ನೆ. ಸುಸಾನ್ ಕ್ರಾಸ್ಟ ಪನೊಂದುಲ್ಲೆರ್. ಆರ್ನ ಪುದಾರ್ ಸುಸಾನ್ ಕ್ರಾಸ್ಟ. ಸರೋಜಕ್ಕ ಪನೊಂದುಲ್ಲೆರ್. ಸತೀಶ್ ಅನ್ನ ದೇವೇರ್ ಇಲ್ಲಗ್ ಬತ್ತುದು ಬೇಗ ಪೊನ್ನು ಫಿಕ್ಸ್ ಮನ್ಪಡ್ ಆವಂದ ಅಮಸರ ಇಜ್ಜಿ ಪ್ರಾಯ ಆತಿಜಿ ಮಾರ್ರೆ ಪನೊಂದುಲ್ಲೆರ್. ಅಂದಂದು ಸತೀಶ್ ಅನ್ನ ಪ್ರಾಯ ಆತುಜಿ ಅರೆ ಪೊನ್ನು ಬೋಡು ಮಾರೈತೆ ಆತು ಬೇಗಲ. ಕಿರಣ್ ಅಣ್ಣೆ ಬತ್ತೀರ ಆಯ್ ಪನೊಂದುಲ್ಲೆರ್. ನಮಸ್ತೆ ಕಿರಣ್ ಅಣ್ಣ ಎಂಚಲ್ಲರ್ ಒನಸಾಂಡೆ ಕಿರಣ್ ಅಣ್ಣ. ಕಿರಣ್ ಅಣ್ಣ ಊಟ ಆಯ್ತಾ ನಿಮ್ದು, ಹೇಗಿದ್ದೀರಿ? ವಿಡಿಯೋ ಏಪ ಸ್ಟಾರ್ಟ್ ಪಾಡಿನಿ ಅಲ್ಪಡ್ದು ಸ್ಟಾರ್ಟ್ ಆತೆ ಕ್ರಾಸ್ಟ್ ಅಕ್ಕ. ಅಲ್ಪಡ್ದು 13 ತಿಂಗೊಳ್ದು ಲೈ ಮೊನೊ ಆಪಿಲೆಕ್ಕ ನಮ್ಮ ವಿಡಿಯೋ ಪೂರ ಅಪ್ಲೋಡ್ ಮಲ್ಪೊಡು ಅಂಚಿತ್ನ ಕಂಟೆಂಟ್ ಪೂರ ಪಾಡೋಡು ಅತೆ. ಶಿವಕುಮಾರನ್ನೇ ಸುಸಾನ್ ಕ್ರಾಸ್ಟ ಪನೊಂದು ನಮಸ್ತೆ ಪನೊಂದುಲ್ಲೆರ್. ಕ್ರಾಸ್ಟ್ ಅಕ್ಕ ನಮಸ್ತೆ ಪಂಡೇರ್ ಶಿವಕುಮಾರನ್ನೇ. ಸತೀಶ್ ಅನ್ನೆ ಪನೊಂದುಲ್ಲೆರ್. ರಕ್ಷಿತಾ ಇರೆಗ್ ಬಿರಿಯಾನಿ ಪೂರ ಯಾನ್ ಕೊನತ್ತು ಕೊರ್ಪೆ ಮಂಡೆ ಬೆಚ್ಚ ಮಲ್ಪಡೆ ಸೋಡಾ ಸರ್ಬತ್ ಉಂಡು ಪನೊಂದುಲ್ಲೆರ್. ರಕ್ಷಿತಕ್ಕ ಸೋಡಾ ಸರ್ಬತ್ ಉಂಡಿಗೆ ಬಿರಿಯಾನಿ ಸತೀಶ್ ಅನ್ನೆ ಕೊರ್ಪೆರ್ ಇರೆ ಮಂಡೆ ಬೆಚ್ಚ ಮಲ್ಪೊಡಿಚಿ ಪನೊಂದುಲ್ಲೆರ್. ಎಸ್ ಶಿವಕುಮಾರ್ ಅವರೇ ಪನೊಂದುಲ್ಲೆರ್ ಕ್ರಾಸ್ಟ್ ಅಕ್ಕ. ಶಿವಕುಮಾರ್ ಅನ್ನೆ ಪನೊಂದುಲ್ಲೆರ್. ಉಚ್ಚಾರಣೆ ಕಷ್ಟಗೆ ಅಂದೆ ಅತೆ ಅಂತೆ ಕಷ್ಟ ಅತೆ ಇರೆಗ್. ಕ್ರಾಸ್ಟ ವಿಲಾಗ್ಸ್ ಅರ್ನ ಕ್ರಾಸ್ಟ ವಿಲಾಗ್ಸ್ ಪೂರ ಜನಲ ಸಪೋರ್ಟ್ ಮಲ್ಪಲೆ ಕ್ರಾಸ್ಟ ವಿಲಾಗ್ಸ್. ಕ್ರಾಸ್ಟ ವಿಲಾಗ್ಸ್ ಉಂದುಂಡು CRASTA ವಿಲಾಗ್ಸ್ ಅರೆಗ್ಲ ಸಪೋರ್ಟ್ ಮಲ್ಪಲೆ ಮಾತೆರ್ಲ. ಆರ್ನ ಚಾನೆಲ್ಲ ತೂಲೆ ವಿಡಿಯೋ ತೂಲೆ ಸಪೋರ್ಟ್ ಮಲ್ಪಲೆ. ಊಟ ಆಗಿಲ್ಲ ಮೀನು ಸಾರು ಪನೊಂದುಲ್ಲೆರ್ ಕಿರಣ್ ಅನ್ನೆ. ದೇವೇರು ಪಂಡೇರು ಆತು ಎಡ್ಡೆ ಪೊನ್ನು ಇಜ್ಜಿ ಇತ್ತೆ ಒಂತೆ ಕಾಪುಲ ಅಂದ್ ಪಂಡೇರ್ಗೆ ಸತೀಶ್ ಅನ್ನಗ ಅಂದೆ ಆವೊಲಿ ಮಾರ್ರೆ. ದೇವೇರ್ ಪಂಡೇರ್ಗೆ ಅರೆ ವನಸ್ ಮಲ್ತಾರ ಎನ್ನ ಆಂಡ್ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಎಂಕ್ಲಲ್ಲ ವನಸ್ ಆಂಡ್ ಚಂದ್ರಾವತಿ ಅಕ್ಕ ಇರೆಗ್ ದಾದ ಸ್ಪೆಷಲ್ ಎಂಕ್ಲೆಗ್ ವೆಜ್. ಅದಕ್ಕೆ ಕಷ್ಟ ಬೇಡ ಅಂತ ನಾನು ಕಪ್ಪು ನನ್ನ ತಪ್ಪ ಹೇಳಿದ್ದು ಪನೊಂದುಲ್ಲೆರ್ ಕ್ರಾಸ್ಟ್ ಅಕ್ಕ. ಅಂದಿ ಅರೆ ಕಷ್ಟ ಆಪುನತೆ ಐ ಕಂಚನೆ ಮನಡತೆ ನಾನು ಕಪ್ಪು ನನ್ನ ತಪ್ಪ ಅಂದು. ಬರ್ಸವರ ಕಮ್ಮಿ ಆವಡು ಬೊಕ್ಕ ತೂಕ ಪೊನ್ನು ಪನೊಂದುಲ್ಲೆರ್ ಸರೋಜಕ್ಕ. ಸತೀಶ್ ಅನ್ನ ಅವೇ ಮಲ್ಪುಗ ಲೈಕ್ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಎಂದ್ ಸತೀಶ್ ಅನ್ನ ಅರೆಗ್ಲ ಒಂಜಿ ಸಪೋರ್ಟ್ ಮಲ್ಪಲೆ ಚಾನೆಲ್ ಇತ್ತಿನಕ್ಲೆಗ್. ಅಲೆಗ್ ಬಹು ಬಿರಿಯಾನಿ ಇಷ್ಟ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಅಂದೆ ರಕ್ಷಿತಕ್ಕ ಇರೆ ಬಹು ಬಿರಿಯಾನಿ ಪಂಡ ಇಷ್ಟಾಗೆ ಚಂದ್ರಾವತಿ ಅಕ್ಕ ಪನೊಂದುಲ್ಲೆರ್. ಕ್ರಾಸ್ಟ ಕನ್ನಡತಿ ಪನೊಂದುಲ್ಲೆರ್ ಶಿವಕುಮಾರ್ ಅನ್ನೆ. ಸತೀಶ್ ಅವರೇ ಒಂದು ಮೆಂಬರ್ಶಿಪ್ ದೆಪ್ಪುಲೆ ಪನೊಂದುಲ್ಲೆರ್ ಅವೇ ಕ್ರಾಸ್ಟ ಅಕ್ಕ. ಸತೀಶ್ ಅನ್ನ ಒಂಜಿ ಮೆಂಬರ್ಶಿಪ್ ದೆತ್ತೊನ್ಲೆ ಆರ್ನವೇ. ಸತೀಶ್ ಅನ್ನ ಒಂಜಿ ಮೆಂಬರ್ಶಿಪ್ ದೆತ್ತೊನ್ಲೆ ದೆಪ್ಪುಲೆ ಪನೊಂದುಲ್ಲೆರ್ ಕ್ರಾಸ್ಟ ಅಕ್ಕ. ಆರ್ನ ಚಾನೆಲ್ ಪೋದು ಒಂಜಿ ಮೆಂಬರ್ಶಿಪ್ ಗೆತ್ತೊನ್ಲೆ. ಸರೋಜಕ್ಕ ಸೋಡಾ ಕುದ್ರೋಲಿ ಪೋತಾರೆ ಕೆನೊಂದುಲ್ಲೆರ್. ಸೋಡಾ ಕುದ್ರೋಲಿ ಇಡುಲ್ಲೆರ್ ಆರು ಎಲ್ಲೆಡ್ದೊಕ್ಕ ಬರ್ಪೆ ಅಂತೆರ್ ಲೈವ್ ಇತ್ತೆ ಬಿಸಿ ಇಲ್ಲೇರ್ಗೆ ಮುರಣಿ ಅಂತೆರ್ ಆರು. ಎಂಕ್ ಬಂಗುಡೆ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕಗ್ ಬಂಗುಡೆಗೆ ಮಾರೆ ಆವೊಲಿ. ಎಸ್ ನಾನು ಕನ್ನಡತಿ ಪನೊಂದುಲ್ಲೆರ್ ಕ್ರಾಸ್ಟ ಅಕ್ಕ. ಬರ್ಸಾಗೆ ಬೋಡು ಮದಿಮೆ ಪೂರ ಜನ ಕಮ್ಮಿ ಬರ್ಪೆರ್ ಅತೆ ಅಕ್ಕ ಪನೊಂದುಲ್ಲೆರ್. ಆರು ಕುರೆಪಟ್ ಮಾರೆ ಮಲ್ಲ ಜನ ಕಮ್ಮಿ ಆವಡು ಅರೆ ಮದ್ಮೆ ಆವಡು ಜನ ಬರ್ರವಲ್ಲಿ ಅತೆ ಸತೀಶ್ ಅನ್ನ ಎಂಕ್ಲೆಗ್ಲ ಪೂರ ಪನ್ಪುಜೆರ ಅಂದಂಚಂಡ.
ಅವಳ ಒಂದು ಮೆಗ್ದಿ, ಅವಳು ಒಂದು ಮೆಗ್ದಿ ಪನೊಂದುಲ್ಲೇರು. ಅಂಚ ಪಂಡ ದಾದ ಬೌ ಬಿರಿಯಾನಿ ಪಂಡ ಕೇನೊಂದುಲ್ಲ. ಚಂದ್ರಾತಿ ಅಕ್ಕಡ ಕೇನಡ ಆರು ಪನ್ನಿ. ಚಂದ್ರಾತಿ ಅಕ್ಕ ಬೌ ಬಿರಿಯಾನಿ ಪಂಡ ದಾದ ಅಂದ್ ರಕ್ಷಿತ ಅಕ್ಕ ಕೇನೊಂದುಲ್ಲೇರು ಪನ್ಲೇರಿಗೆ ದಾದ ಅಂದ್. ಅಲ್ಲಿ ಜಾಯಿನ್ ಬಟನ್ ಇದೆ, ಅದನ್ನು ಪ್ರೆಸ್ ಮಾಡಿ ಅಂದ್ ಕ್ರಾಸ್ಟಾಕನ ಚಾನೆಲ್ಗೆ ಪೋದು ಜಾಯಿನ್ ಬಟನ್ ಉಂಡು ಅವೇನು ಪ್ರೆಸ್ ಮಲ್ಪಲೆ ಅರ್ನ ಚಾನೆಲ್ಗೆ ಜಾಯಿನ್ ಆಪಾರ ನಿಕುಲ್ಲ ಅವೇ. ಮೆಗ್ದಿ ಇಲ್ಲಾಡಿಜ್ಜ ಬೌ ಬಿರಿಯಾನಿ ಪನೊಂದುಲ್ಲೇರು ಸತೀಶ್ ಅನ್ನೆ. ರಕ್ಷಿತಕ್ಕ ಇಲ್ಲಾಡಿಜ್ಜೆ ಬೌ ಬಿರಿಯಾನಿ. ಇತ್ತೆ ಎಂಕಲ್ನ ಜಾಲ್ಡ್ ಬೌ ಪನೊಂದುಂಡು. ಬೌ ಪನೊಂದುಂಡು ಎಂಕಲ್ನ ಜಾಲ್ಡ್. ಸೂಪರ್ ಪನೊಂದುಲ್ಲೇರು ಕ್ರಾಸ್ಟ. ಸತೀಶ್ ನೀವು ಯಾವ ಊರು ಕೇನೊಂದುಲ್ಲೇರು. ಸತೀಶ್ ಅನ್ನ ಈರ್ನ ಊರು ಓಲು ಕೇನೊಂದುಲ್ಲೇರು ಕ್ರಾಸ್ಟ್ ಅಕ್ಕ. ಸತೀಶ್ ಅಣ್ಣನ ಊರು ಮೂಲೆ ಪೆರ್ಡೂರು. ಇಲ್ಲಾಡ್ ಬೌ ಪನ್ಪುನವು ಮಾತ್ರ ಇಪ್ಪುನಿ ಸತೀಶ್ ಅನ್ನ ಪನೊಂದುಲ್ಲೇರು. ಸತೀಶ್ ಅನ್ನ ಇಲ್ಲಾಡ್ ಬೌ ಪನ್ಪುನ ಮಾತ್ರ ಇಪ್ಪುನಿಗೆ ರಕ್ಷಿತಕ್ಕನ ಇಲ್ಲಾಡ್. ಬಿರಿಯಾನಿ ಇಜ್ಜಿ ಪನೊಂದುಲ್ಲೇರು ಬೌ ಮಾತ್ರ ಇಪ್ಪುನು. ಅವು ಬೌಗೂ ಬಿರಿಯಾನಿ ಮಲ್ಪಲೆ ಒಟ್ಟುಗವೆನ್. ಬಿರಿಯಾನಿ ಮಲ್ಪರೆಗೆ ಗೊತ್ತುಜಿ ಬೌ ಅನ್ನೆ ಎಡ್ಡೆ ಮಲ್ಪೇರು. ಅನ್ನೆ ಮಲ್ಪೇರ್ಗೆ ಏರನ್ನೆ ಆ ರೀತಿ ಎಂಕೆ ಬನ್ನಿ ಅಂದ್. ಎಂಕ್ ಬಿರಿಯಾನಿ ಪೂರ ಮಲ್ಪರ ಗೊತ್ತುಜಿ, ತಿನ್ನರ ಮಾತ್ರ ಗೊತ್ತಿಪ್ಪುನು. ಸತೀಶ್ ಅನ್ನ ಈರ್ನ ಊರು ಕೇಂದ್ರೇರು ಕ್ರಾಸ್ಟ್ ಅಕ್ಕ. ಸತೀಶ್ ಅನ್ನ ಈರ್ನ ಊರು ಕೇಂದ್ರೇರಿ ಕ್ರಾಸ್ಟ್ ಅಕ್ಕ. ರಚ್ಚುನ ಪಿಲಿ ಜೋರು ಇತ್ತುಂಡಿಗೆ ಪನೊಂದುಲ್ಲೇರು ಚಂದ್ರಾವತಿ ಅಕ್ಕ. ಕೋಡೆ ರಕ್ಷಿತ ಅಕ್ಕ ಪಿಲಿ ಇತ್ತೆರ್ಗೆ ಆರು ಪಿಲಿ ಆದಿತ್ಯರ್ಗೆ ಕೋಡೆ. ಆರು ನಲಿಪಿನ ತೂದು ಬಾಕಿದ ಪಿಲಿಕುಲು ಪೂರ ಕಾಡಿಗೆ ಪೋಯಿನಿಗತೆ. ಈರೆ ಬೊಕ್ಕ ಏರು ಪನ ಎಂಕೆ ಬನ್ನಿರು ಹೆಂಗ್ ಗೊತ್ತಾಂಡೀರು ಎಂಕೆ ಬನ್ನಿ ಎಂದು ಯಾನೆ ಅತ್ತೆ. ಕೋರಿ ಬಿರಿಯಾನಿ ಯಾನ್ ಮಲ್ಪೆ ಪನೊಂದುಲ್ಲೇರು. ಯಾನ್ ಕೋರಿ ಬಿರಿಯಾನಿ ಮಲ್ಪೆ ಬೌ ಬಿರಿಯಾನಿ ಗೊತ್ತುಂಟು ಸತೀಶ್ ಅನ್ನ. ಪಿಲಿ ಜೋರ್ ಇತ್ತುಂಡು ಉಗ್ರ ರೂಪೊಡು. ಪಿಲಿ ಜೋರ್ ಇತ್ತುನಿಗೆ ಬೊಗ್ರ ರೂಪೊಡು. ಸತೀಶ್ ಅನ್ನ ಪಿಲಿ ಜೋರ್ ಇತ್ತುನಿಗೆ ಬೊಗ್ರ ರೂಪೊಡು ಇತ್ತುಂಡಿಗೆ. ರಕ್ಷಿತಕ್ಕ ಪನೊಂದುಲ್ಲೇರು ಪಿಲಿ ಜೋರ್ ಇತ್ತುಂಡು ಬೊಗ್ರ ರೂಪೊಡು ಪನೊಂದುಲ್ಲೇರು. ಕ್ರಾಸ್ಟ್ ಅಕ್ಕ ಸುಂಟರ ಗಾಳಿ ಪನೊಂದುಲ್ಲೇರು. ರಕ್ಷಿತಕ್ಕನ ಪಿಲಿ ಕೋಡೆ ಬೊಗ್ರ ರೂಪೊಡು ಇತ್ತುಂಡಿಗೆ ಸತೀಶ್ ಅನ್ನ. ಎನ್ನ ಪೂರ ಪಂಡಾರ್ ಅತೆ ಇತ್ತೆ ಊರು ಅಲ್ಪ ಅಂದಕ್ಕೆ ಎನ್ನ ಆರ್ನ ಊರು ಗೊತ್ತುಜ್ಜಿ. ಕೇಣಿನ ಜನ ದೂರ ಪೋಂಡು ಆರು ದೂರ ಪೋಯರ ಗೊತ್ತುಜ್ಜಿ. ಆರು ಉಲ್ಲೇರ ಅಂದ ಐಡುಡು ಉಲ್ಲೇರ ದಾದನ ಗೊತ್ತುಜಿ. ಕ್ರಾಸ್ಟ್ ಅಕ್ಕನ ಪುದರ್ ಕೇಂಡಿನ ಯಾರು ಶಿವಕುಮಾರ್ ಅನ್ನೆ ಪುದರ್ ಕೇಂಡಿನ ಇರ್ನ ದೂರ ಪೋಯರ ಗೊತ್ತುಜ್ಜಿ. ಚಂದ್ರಾವತಿ ಅಕ್ಕ ಮನಂದಿರು ಕೋಡೆ ಬೊಗ್ರ ರೂಪಡಿತ್ತಿನ ಪಿಲ್ಲಿ ಇನ್ನಿ ಎಲಿತಕ್ಕ ಉಂಡುಗೆ ಎಲಿತಲೆ ಕಾತಲ್ಗೆ ಪನಂದುಲ್ಲರು. ಎಲ್ಲೆ ಬಿರಿಯಾನಿ ಮಲ್ತು ಕೊನಲೆ ಸತೀಶ್ ಅನ್ನ ಪನೊಂದುಲ್ಲೆ ರಕ್ಷಿತ ಅಕ್ಕ. ಸತೀಶ್ ಅನ್ನ ಎಲ್ಲ ಬಿರಿಯಾನಿ ಮಲ್ತಿ ಕೊನಾಡಿಗೆ ರಕ್ಷಿತ ಅಕ್ಕ ಪನೊಂದುಲ್ಲೇರು. ರಕ್ಷಿತ ಅಕ್ಕ ದಾದೆ ಅವು ಬಾಲೆ ಪಾಪ ಅಂದೆ ಬಾಲೆನಾ ರಕ್ಷಿತ ಅಕ್ಕ ಬಾಲೆನೇರು. ಕೊನಪೆ ಈರ್ನ ಇಲ್ಲು ಪಂದುಲ್ಲೇರು ಸತೀಶ್ ಅನ್ನೆ.
ರಕ್ಷಿತಕ್ಕ ಬಿರಿಯಾನಿ ಕನಪೇರಿಗೆ ಇಲ್ಲ ಅಲ್ಪ ನಂದುಲ್ಲೇರು ಇಲ್ಲ ಒಂಜಿ ಪಂಡದ ಬಿಡ್ಲೆ ಪಾರ್ಸೆಲ್ ಮಲ್ಪೇರಾರು ಬತ್ತೇರತ್ತ ಪ್ರೋ ರೈಡರ್ ಅನ್ನೇ ಬತ್ತೇರು ಹ್ಮ್ ಲೈಕ್ ಡನ್ ಥ್ಯಾಂಕ್ ಯು ಜೈ ಒಕ್ಕರ್ಲಿ ಬೊಡ್ಚಾವೆ ಕೊಡೆದ ಲೆಕ್ಕ ಬೊಡ್ಚಾವೆ ಒಂಜಿ ನೂದು ಕೊರ್ದು ಬಿಡ್ಲೆ ಲೈಕ್ ಬರ್ಚಿ ಬರ್ಚಿ ಅತ್ತೆ ಎಂಕ್ ದೂನೇನೆ ಗುಸ್ಸೆ ಅಲ್ಲೇ ಅಂಚ ಕ್ರಾಸ್ಟ್ ಅಕ್ಕ ಒಳ್ಳೇರತ್ತೆ ಕ್ರಾಸ್ಟ್ ಅಕ್ಕಲ್ಲ ಒಳ್ಳೇರು ಪ್ರೋ ರೈಡರ್ ಅನ್ನೇ ಬತ್ತೇರು ಮಸ್ತ್ ಥ್ಯಾಂಕ್ಸ್ ಪ್ರೋ ಬ್ರದರ್ ಲೈಕ್ ಕೊರ್ಲೆ ರೈಡರ್ ಹಲೋ ಪನಂದುಲ್ಲೇರ್ ಕ್ರಾಸ್ಟ್ ಅಕ್ಕ ರೈಡರ್ ಬ್ರದರ್ ಇರೆಗ್ ಹಲೋ ಪನಂದುಲ್ಲೇರ್ ಎನ್ನ ಇಲ್ಲ ಬಂಟ್ವಾಳ ಕಾರಿಂಜಾಡು ಪನಂದುಲ್ಲೇರ್ ಸತೀಶನ್ನ ಆರ್ನೆಲ್ ಬಂಟ್ವಾಳ ಕಾರಿಂಜಾಡು ರೈಡರ್ ಅನ್ನ ಎಂಚೊಲ್ಲಾರು ಅನಸಾಂಡೆ ಒಂಜಿ ಲೈಕ್ ಕೊರ್ ಜನ ರಕ್ಷಿತಾ ಯಾವಾಗಲೂ ಹಸನ್ಮುಖಿ ಹೌದೌದು ರಕ್ಷಿತಾ ಯಾವಾಗಲೂ ಹಸನ್ಮುಖಿ ಕ್ರಾಸ್ಟ್ ಅಕ್ಕ ತುಲೆ ಇರ್ನ ಬುದಾರ ಕೇಂಡೇರತ್ತೆ ಯಾರು ಉಲ್ಲೇರು ಹಾಯ್ ಕ್ರಾಸ್ಟಾ ಪನಂದುಲ್ಲೇರು ರೈಡರ್ ಅನ್ನೇ ಕ್ರಾಸ್ಟಾ ಕೆರೆಗ್ಲ ಹಾಯ್ ಪಂಡೆ ರೈಡರ್ ಅನ್ನೇ ಹಾಯ್ ಪನಂದುಲ್ಲೇರು ರೈಡರ್ ಅನ್ನೇ ಎನ್ನ ಚಿಕ್ಕಮ್ಮಲ ಉಲ್ಲೇರು ಚಿಕ್ಕಮ್ಮ ಕೋರಿ ತಿನ್ಪುಜೇರು ಅರೆಗ್ ಮೀಂದ ಬಿರಿಯಾನಿ ಮಲ್ತ್ ಪತ್ತೊಂದು ಬಲೆ ಸತೀಶನ್ನ ಪನಂದುಲ್ಲೇರು ಅರ ಚಿಕ್ಕಮ್ಮಗ್ಲ ಅವಡಿಗೆ ಅರೆಗ್ ಮೀಂದ ಬಿರಿಯಾನಿ ಅವಡಿಗೆ ಸತೀಶನ್ನ ರಕ್ಷಿತಕ್ಕಾಗ ಚಿಕನ್ ಬಿರಿಯಾನಿಗೆ ಅರ್ನ ಚಿಕ್ಕಮ್ಮಗ ಮೀಂದ ಬಿರಿಯಾನಿಗೆ ಒನಸಾಂಡೆ ಕ್ರಾಸ್ಟಾಕ್ ಏನಂದುಲ್ಲೇರು ರೈಡರ್ ಅನ್ನೇ ಕ್ರಾಸ್ಟಾಕ್ ಇರ್ನ ಒನಸಾಂಡೆಕ್ ಏನಂದುಲ್ಲೇರು ರೈಡರ್ ಅನ್ನೇ ಎನ್ನ ಇಲ್ಲ ಬೆತ್ತಡೀಡು ಮಂಡೆ ಬೆಚ್ಚ ಮಲ್ಪಡೆ ಎನ್ನ ಇಲ್ಲ ಬೆತ್ತಾಡಿ ಮಡು ಮಂಡೆ ಬೆಚ್ಚ ಮಲ್ಪಡೆ ಪನಂದುಲ್ಲೇರೋ ಚಂದ್ರಾವತಿ ಅಕ್ಕ ಮಲ್ತು ಕೊಂಡ ಖುಷಿಯಾಗಿ ತಿನ್ನುತ್ತಾಳೆಯೋ ಮಾಡಿಕೊಟ್ರೆ ಖುಷಿಯಾಗಿ ತಿನ್ನುತ್ತಾಳೆ ಪನಂದುಲ್ಲೇರು ಚಂದ್ರಾವತಿ ಅಕ್ಕ ಆಂಡ್ ರೈಡರ್ ಈರ್ನ ಪನಂದುಲ್ಲೇರು ಕ್ರಾಸ್ಟ್ ಅಕ್ಕ ಎನ್ನ ಆಂಡ್ ಕ್ರಾಸ್ಟ ಪನಂದುಲ್ಲೇರು ರೈಡರ್ ಅನ್ನೇ ಮೀನ್ ದಾಲ ಮಲ್ಪೆ ಬಿರಿಯಾನಿ ಬೌ ಮಲ್ಪುಜಿ ಯಾನ್ ಅವು ಅನ್ನೆ ಮಲ್ಪುವೆರ್ ಅಂದಂದು ಯಾನ್ ಬಿರಿಯಾನಿ ಅಲ್ಪೆ ಬೌ ಬಿರಿಯಾನಿ ಅಲ್ಪ ಬರ್ಸ ಉಂಡೆಕ್ ಏನಂದು ಚಂದ್ರಾವತಿ ಅಕ್ಕ ಬರ್ಸ ಇಜ್ಜಿ ಅಕಡೆ ಬತ್ತು ಪೂಡು ರಕ್ಷಣಾ ರಕ್ಷಿತಾ ಪನಂದುಲ್ಲೇರು ರಕ್ಷಿತಾ ರೈಡರ್ ನಾವು ರಕ್ಷಿತಾ ತಿನ್ನೋಡು ಪಾಪ ಬಾಲೆ ಆತಿ ಅಂದಂದು ಬಾಲೆ ಪಿಲಿಯ ಅದೇ ರಕ್ಷಿತಕ್ಕ ಬಾಲೆ ಪಿಲಿ ರೈಡರ್ ಅನ್ನ ದಾದಾ ಸ್ಪೆಷಲ್ ಇರೆಗ್ ರೈಡರ್ ಅನ್ನ ಈರ್ನ ಬೊಕ್ಕೊಂಜಿ ಚಾನೆಲ್ ನೆಟ್ ವಿಡಿಯೋ ಪಾಡುಜಾರ ಶಾರ್ಟ್ ವಿಡಿಯೋ ಮಾತ್ರನೇ ರೈಡರ್ ಅನ್ನ ಎಂಕ್ ಕೊಡೆ ವಿಡಿಯೋ ಪೂರ ಶಾರ್ಟ್ ಮಾತ್ರ ಇಪ್ಪುನತೆ ಶಾರ್ಟ್ ಮಾತ್ರ ತಿಕ್ಕಿನಿ ಮೈ ನೇಮ್ ಈಸ್ ರಕ್ಷಿತಾ ರೈಡರ್ ಪನಂದುಲ್ಲೇರು ರೈಡರ್ ಅನ್ನ ರಕ್ಷಿತಕ್ಕ ಪನಂದುಲ್ಲೇರು ಮೈ ನೇಮ್ ಈಸ್ ರಕ್ಷಿತಾ ಪನಂದುಲ್ಲೇರು ಓಕೆ ರಕ್ಷಿತಕ್ಕ ಪನಂದುಲ್ಲೇರು ರೈಡರ್ ಅನ್ನೇ ಯಾನ್ ಬೆಚ್ಚ ಪಿಲಿ ಪನಂದುಲ್ಲೇರು ಸತೀಶ್ ಅನ್ನೇ ಬೆಚ್ಚ ಪಿಲಿಗೆ ರಕ್ಷಿತಕ್ಕ ಓಕೆ ಪನಂದುಲ್ಲೇರು ಬೆಚ್ಚ ಬರ್ಸೋಗ್ಲೆಂಚ ಬೆಚ್ಚಾಯಿನಿ ಸತೀಶ್ ಅನ್ನ ಇರೆಗ್ ಒಂದು ಚಾನೆಲ್ ಪೊಕ್ಕಡೆ ಚಾನೆಲ್ ಪನೊಂದುಲ್ಲೇರು ಅಂದೇ ರೈಡರ್ ಅರ್ನ ಈರ ಬೊಕ್ಕೊಂಜಿ ಚಾನೆಲ್ ಪನ್ಲೆ ಹೂ ಚಾನೆಲ್ ಐಟ್ ಒಂಜಿ ಕಮೆಂಟ್ ಪಾಡ್ದಿಪ್ಲೆ ರೈಡರ್ ಅನ್ನವೇ ಏನಲ್ಲ ಒಂಜಿ ಚಾನೆಲ್ ತೂಪೆ ಅಂಕುಲು ವಿಡಿಯೋ ತೂಪೆ ರೈಡರ್ ಅನ್ನ ಇಜಿಂಡ ಐತ ಪುದರ್ದಾದ ಮಲ್ಲೆ ಕ್ರಾಸ್ಟ ಒಡೆಪೋಂಡು ಪನೊಂದು ಗೊತ್ತುಜ್ಜಿ ರೈಡರ್ ಅನ್ನ ಆರು ಇಪ್ಪೊಡು ಉಲ್ಲೇರು ಇಪ್ಪೊಡಾರು ಅನ್ನ ದಾಲ ಉಂಡ ಇನಿ ಬಾರ್ಪುರ ಬಂದ್ ಅಂದಂದು ಇನಿ ಗಾಂಧಿ ಜಯಂತಿ ಅತ್ತೆ ಇನಿ ಪೂರ ದಾಲ ಪರ್ರ ಬಲ್ಲಿ ಗಾಂಧೀಜಿ ಪಂತೇರು ಎನ್ನ ಜಯಂತಿ ದಾನಿ ಏರ್ಲ ಗಂಗಸರ ಪರ್ರ ಬಲ್ಲಿಂದ ಅವೇ ಪರೋಡ್ಚಿನಿ
ಓಕೆ ಕಮೆಂಟ್ ಪಾಡ್ಗಪ್ಪ ನಂದಲೇ ರೈಡರ್ ಅನ್ನಿ ಕಮೆಂಟ್ ಪಾಡ್ಲೆ ಅವೇ ರೈಡರ್ ಅನ್ನ ಇರೇಗ್ಲ ಸಪೋರ್ಟ್ ಮಾ ಟೊಂಕಾಯ ಮೇಸ್ತುರ್ಲು ಅಯ್ಯೋ ದೇವ್ರೆ ರೈಡರ್ ಅನ್ನ ಗಮ್ಮತ್ ಆತುಂಡು ಮುರಣಿ ತೊಡು ಬದನೆ ಬಸಮ್ಮ ಇನಿ ಕನ್ನನೆ ಗತಿ ಅಂದ್ ರೈಡರ್ ಅನ್ನ ಇನಿ ಕನ್ನನೆ ಗತಿ ಸತೀಶ್ ಅಣ್ಣಗೆ ಇನಿ ಕನ್ನನೆ ಗತಿ ಗುಡ್ ನೈಟ್ ಆವಂದ ಪನಂದುಲೆ ಸರೋಜ ಅಕ್ಕ ಗುಡ್ ನೈಟ್ ಇರೇಗ ಉಂಡ ಎಂಕ್ಲೆಗ್ ಲಾವು ಸರೋಜ ಅಕ್ಕ ಅವೇ ಇರೇಗ ಉಂಡ ಎಂಕ್ಲೆಗ್ ಲಾವು ಗಾಂಧಿ ಅಜ್ಜೇರು ಪಂತೇರು ಆರ್ನ ಬರ್ತ್ಡೇ ದಾನಿ ಬಾರ್ಪುರ ಬಂದ್ ಮಲ್ಪರ ಅಂದ್ ಗಾಂಧಿ ಅಜ್ಜೇರು ಪಂತೇರು ಅವು ಸತೀಶನ್ನೇ ಗೊತ್ತು ಜತೆ ಕ್ರಾಷ್ಟ ಬರಂದುಲ್ಲಾರು ಪನಂದುಲ್ಲಾರು ಶಿವಕುಮಾರ್ ಅನ್ನೆ ಇರೇಗ ಅವೇ ಒಂಜಿ ಗೊತ್ತು ಗುಡ್ ನೈಟ್ ಆವಂದ ಅಂದ್ ಸತೀಶನ್ನೇ ಪನಂದುಲ್ಲಾರು ಅಂದ್ ಸತೀಶನ್ ಅರೆ ಒಂಜೇ ಗೊತ್ತಿಪ್ಪುನು ಗುಡ್ ನೈಟ್ ಆವಂದ ಅಂದ್ ಮುಖ ದಾಲ ಗೊತ್ತುಜಿ ಸರೋಜಕ್ಕ ಗುಡ್ ನೈಟ್ ಆವಂದ ಅಂತ ಮಾತ್ರ ಬಂತನಾರು ಖಾಲಿ ಕೆಬಿ ಕೊರ್ಲೆ ಪನಂದುಲ್ಲಾರು ಸತೀಶನ್ನೇ ಅಂದ್ ಸತೀಶನ್ನ ಖಾಲಿ ಕೆಬಿ ಕೊರ್ಪುನು ಕೊಂಚ ಕಮೆಂಟ್ ಗುಡ್ ನೈಟ್ ಆವಂದ ಗುಡ್ ನೈಟ್ ಆವಂದ ಅವೇ ಪನಂದು ಇಪ್ಪೇರು ಸರೋಜಕ್ಕ ಒಂಜರೆ ಗಂಟೆ ಇಲ್ಲ ಇವತ್ತು ಆ ಟೊಂಕಾಯ ಮೇಸ್ತ್ರಲು ಬತ್ತೇರು ಓಲಂಡ ಗಾರೆ ಕೆಲಸ ಉಂಡೆ ಸತೀಶನ್ನ ಗಾರೆ ಕೆಲಸ ಉಂಡೆ ಟೊಂಕಾಯ ಮೇಸ್ತುರ್ಲು ಬತ್ತೇರು ನಿಖಿಲ ಇಲ್ಲಾರ್ದಲ್ಲ ಗಾರೆ ಪೂರ ದಾದಲ್ಲ ಗಾರೆದ ಬೇಲೆ ಎತ್ತಂಡ ಮೇರೆ ನಂಜಿ ಕಾಂಟ್ಯಾಕ್ಟ್ ಮಲ್ಪುಲೆ ಟೊಂಕಾಯ ಮೇಸ್ತುರ್ಲೆ ನವೇ ಏರ್ ಪೂರ ಲೈವ್ ಉಳ್ಳಾರು ಟೊಂಕಾಯ ಮೇಸ್ತ್ರಲೆ ಕೊಂಚ ಹಾಯ್ ಪನ್ಲೆ ಮಾತೇರ್ಲ ಫಸ್ಟ್ ಟೈಮ್ ಬರ್ತೀನಿ ಅರೆ ಫಸ್ಟ್ ಟೈಮ್ ಮೇಸ್ತುರ್ಲು ಲೈವ್ಗೆ ಬರ್ತೀನಿ ಗ್ರೇಟ್ ಮರ ನಮಕ್ ಪೂರ ಜನಕ್ಲ ಏರ್ನಂಡಲ್ಲ ಬೇಲೆ ಪೂರ ಎತ್ತಂಡ ಇಲ್ಲದ ಬೇಲೆ ಅದು ಗಾರೆ ಕೆಲಸ ಕಲ್ಲು ಕಟ್ರೆ ಎತ್ತಂಡ ಟೊಂಕಾಯ ಮೇಸ್ತುರ್ಲೆ ನಂಜಿ ಕಾಂಟ್ಯಾಕ್ಟ್ ಆಲೆ ಆಲುವರ ಪಾಯಸ ಮಲ್ತದಲ್ ಬಾರಿ ಸೋಕಾದಿತ್ತುಂಡು ಆಂಡ ಅವೇಕ್ ಅರಿ ಕಡೆದ್ ಪಾಡ್ನೆ ಜಾಲ ಅಂಚನೆ ಸೋಕ ಆತೀನಿ ಅವೇ ಅರಿ ಕಡೆದು ಪಾಡ್ದಿಜಾರ ಏನನ ಪಂಡೇರು ಅಂಜಾದ ಪಾಯಸ ಸೋಕ ಆತನಿಗೆ ಅಂದೇ ರಕ್ಷಿತಕ್ಕ ಪಾಯಸ ಸೋಕ್ ಮಲ್ದಾರ್ಗೆ ಅತ್ತೆ ಸರೋಜಕ್ಕ ಇಜ್ಜೆ ಎಂಕ್ ನಿದ್ರೆ ಬರ್ಪುಂಡು ಓಕೆ ಓಕೆ ಸರೋಜಕ್ಕ ಜೆಪ್ಲೆ ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಟೊಂಕಾಯ ಮೇಸ್ರು ಲೈಕ್ ಕೊರಿಯ ಪನಂದುಲೆ ಓಕೆ ಮೇಸ್ರುಲೆ ಮಸ್ತ್ ಥ್ಯಾಂಕ್ಸ್ ಅವೇ ಲೈಕ್ ಕೊರ್ನೇಕ್ ಇನಿ ದಾಲ ಇಜ್ಜಿ ಗುಡ್ ನೈಟ್ಲ ಇಜ್ಜಿ ಗುಡ್ ಮಾರ್ನಿಂಗ್ಲ ಪೂರಾ ಬಂದ್ ಅಂದಂದು ಇನಿ ಪೂರಾ ಬಂದ್ ಬಲೆ ಮಾರೆ ಬೇಲೆ ಫುಲ್ ಉಂಡು ಪನಂದುಲ್ಲೇರು ಟೊಂಕಾಯ ಮೇಸ್ತುರ್ಲೆ ಸತೀಶನೆಲ್ಲ ಎತ್ತಂದ್ರೆ ಪೋಡ್ಗೆ ಬೇಲೆ ಫುಲ್ ಉಂಡುಗೆ ಏರ್ನಂಡಲ್ಲ ಇಲ್ಲದ ಬೇಲೆ ಪೂರ ಎತ್ತಂಡ ಟೊಂಕಾಯ ಮೇಸ್ತುರ್ಲೇನು ಕಾಂಟ್ಯಾಕ್ಟ್ ಮಲ್ಪುಲೆ ರಕ್ಷಿತಕ್ಕ ಇರ್ನ ಇಲ್ಲಾಡು ಬೇಲೆ ಉಂಡೆ ಟೊಂಕಾಯ ಮೇಸ್ತುರ್ಲೇನು ಕಾಂಟ್ಯಾಕ್ಟ್ ಮಲ್ಪುಲೆ ಅವೇ ರಕ್ಷಿತಕ್ಕ ಅಂದಿಯೇ ಪನೊಂದುಲ್ಲೇರು ಸೋಕ ಆತುಂಡು ವಸಂತನ್ನೇ ಬತ್ತೇರು ಮಾರ್ನಮಿದನ ಕೇನೊಂದು ದಾದ ಮಾರ್ನಮಿದ ಪಾಯಸನ ವಸಂತನ್ನ ಟೊಂಕಾಯ ಮೇಸ್ತುರ್ಲು ಗೋಡೆನ್ ಪೆರ್ಗುಡೆ ಹೊಟ್ಟೆ ಮಲ್ತನ ಅವೇನ್ ಗಾರೆಡ್ ಫುಲ್ಲು ಮಲ್ಪುಗ ಗಾರೆ ಇಜ್ಜಿಂಡ ದಾದ ಮಲ್ಪುನ ಪನೊಂದುಲ್ಲೇರು ಎರೆಗಂಡಲ ಗಾರೆದ ಬೇಲೆಗೆ ಜನ ಬಡಿತನ ಟೊಂಕಾಯ ಮೇಸ್ತುರ್ಲೇನು ಕಾಂಟ್ಯಾಕ್ಟ್ ಆಲೆ ಶಿವಕುಮಾರನ್ನೇ ಇದೊಂದು ತುಳುಕೂಟ ಪನೊಂದುಲ್ಲೇರು ಓಕೆ ಥ್ಯಾಂಕ್ ಯು ಶಿವಕುಮಾರನ್ನ ಇದೊಂದು ತುಳುಕೂಟ ಇಲ್ಲದ ಬೇಲೆ ಉಂಡಿಯೇ ಸಂಬಳ ಕೊರೊಡ್ಚ ಅರೆಗ್ ಬೊರ್ಚಿ ಆರು ಫ್ರೀ ಮಲ್ತು ಕೊರ್ಪೇರು
ಟೊಂಕಾಯ ಮೇಸ್ತರ್ಲು ಫ್ರೀ ಮಾಲ್ತು ಕೊರ್ಪೆ ರವಿ ರಕ್ಷಿತಕ್ಕ ಅರೆ ಸಂಬಳ ಪೂರ ಬುಡ್ಚತೆ ಟೊಂಕಾಯ ಮೇಸ್ತರ್ಲೆ ರಕ್ಷಿತಕ್ಕ ಅರೆ ಸಂಬಳ ಬುರ್ಚ ಅರು ಫ್ರೀ ಮಾಲ್ತು ಕೊರ್ಪೆರ್ ಬೇಲೆ ವಸಂತನೇ ಲೈಕ್ಡ್ ಅನ್ನ ಪನ್ನಂದ್ರೆ ಥ್ಯಾಂಕ್ ಯು ವಸಂತನ ವಸಂತನ ಒನಸಾಂಡ ದಾದಾ ಸ್ಪೆಷಲ್ ಸತೀಶನ ನೂರುಡು ಉಂಡುಗೆ ಬೇಲೆ ರಕ್ಷಿತಕ್ಕ ಪನೊಂದುಲ್ಲೆ ಫ್ರೀ ಆಂಡ ಬೇಲೆ ಏತ್ಲ ಉಂಡು ಬಲೆ ಬೇಲೆ ಪನೊಂದುಲ್ಲೇರು ಟೊಂಕಾಯ ಮೇಸ್ತರ್ಲೆ ಫ್ರೀ ಆಂಡ ಏತ್ಲ ಬೇಲೆ ಉಂಡಿಗೆ ರಕ್ಷಿತಕ್ಕನ ಇಲ್ಲಾಡು ಅಂಚಂಡ ಪೋಲಿ ಬೇಲೆ ಎತ್ತಂಡ ಅಂದೆ ಸತೀಶನ ಇನ್ನು ಬೇಲೆ పోతారు ಯಾನ್ 2 ವರ್ಷ ಆಂಡ್ ಇಲ್ಲಾಡು ಇನ್ನಿ ಪೋತಿನಿ ಬೇಲೆಗೆ ಸತೀಶನ ಬೇಲೆ ಶುರು ಸ್ಟಾರ್ಟ್ ಮಾಡ್ತಾರ ಬೇಲೆ ಪೋರ ಎಂಚ ಆಂಡ್ ಕಾರ್ ಪುರ ಕರೆಕ್ಟ್ ಆಂಡ್ ಐತೆ ಸತೀಶನ್ನ ಮುಲ್ಪ ಮಸ್ತ್ ಜನ ಉಲ್ಲೇರು ಬೇಲೆಜ್ಜಿ ಮಾರ್ರೆ ನಂಬರ್ ಕೇನಿ ಅರ್ನ ಅರ್ನ ನಂಬರ್ ಉಂಡು ವಸಂತನ್ನ ಅರ್ಡ ಪಾತೆರ್ಗ ಬೇಲೆ ಬರ್ಪೇರಾರ್ ಟೊಂಕಾಯ ಮೇಸ್ತ್ರಿಂದ ಅರ್ನ ಪುದಾರ್ ಅರ್ ಪೋಯಾರ ಅಂದ್ ಮಾರ್ರೆ ಬರ್ವೇರಿತ್ತೆ ಅರವಲ್ಲ ಗಾರವೇನೆ ಹಾಕದಿತ್ತಾರ ಇಂಚ ನನಗೆ ಗೊತ್ತು ಜತೆ ಟೊಂಕಾಯ ಮೇಸ್ತ್ರಲೆ ಶಿವಕುಮಾರ್ ಎಲ್ಲರಿಗೂ ಶುಭರಾತ್ರಿ ಪನಂದಿಲ್ಲ ಓಕೆ ಓಕೆ ಶಿವಕುಮಾರಣ್ಣ ನಿಮ್ಗೂ ಶುಭರಾತ್ರಿ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬೇಲೆ ಉಂಡಿ ಪೊಯ್ಯೆಗ್ ಒಡೆ ಪೋಪುನಿ ಪನಂದುಲ್ಲ ಚಂದ್ರಾವತಿ ಅಕ್ಕ ಪೊಯ್ಯ ಅಲ್ಪ ಸುದೆ ಇಜ್ಜೆ ಸುದೇತ ದೆಪ್ಪುಗ ಸಂಜನಕ್ಕ ಬತ್ತಿರ ಹಾಯ್ ಅಣ್ಣ ಪನಂದುಲ್ಲ ಹಾಯ್ ಸಂಜನಕ್ಕ ಒನಸಾಂಡೆ ಎಂಚೊಲ್ಲಾರು ಸಂಜನಕ್ಕ ಒಂಜಿ ಲೈಕ್ ಕೊರ್ಲೇವಿ ಡಬಲ್ ಟ್ಯಾಪ್ ಮಲ್ಪೆ ಸ್ಕ್ರೀನ್ ಯಾನ್ ಮಲ್ತು ಕೊರ್ಪೆ ಬೇಲೆ ಸಂಬಳ ಬುಡ್ಚಿ ಪನಂದುಲ್ಲೇರು ಸತೀಶನ್ನೆ ಓ ಟೊಂಕಾಯ ಮೇಸ್ರುಲೆನ ಬೇಲೆ ಇರ್ದೆತೊನ್ ಬರ ಮಾರ್ರೆ ಪಾಪ ಆರೊಂಜಿ ಮೇಸ್ರುಲೇರು ಟೊಂಕಾಯ ಮೇಸ್ರುಲೆನ ಬೇಲೆ ಇರ್ದೆತೊನ್ ಬರ ಪೊಯ್ಯ ಬ್ಯಾನ ಆತುಂಡುಗೆ ಪೊಯ್ಯ ಬ್ಯಾನ ಆತುಜಿ ಉಂಡಿ ಪೊಯ್ಯ ಸುದೇಟ ಏತ್ಲ ಉಂಡು ಸಂಜನಕ್ಕ ಒಂಜಿ ಲೈಕ್ ಕೊರ್ಲೇವಿ ಲೈಕ್ ಕೊಡ್ತುಜ್ಜಿ ಸಂಜನಕ್ಕ ಅಂದು ಅನ್ನ ಇನಿ ಪೋಯಿನ್ ಬೇಲೆಗು ನಿಜ ಅಂದೆ ಸತೀಶಣ್ಣ ಓಲ್ ಬೇಲೆ ಎತ್ತು ನೀನು ನಂಗೆ ದುಂಬುದ ಬೇಲೆಗೆ ಪೋಯಿನ ಬೇತೆ ಬೇಲೆಗ ಸತೀಶ್ ಅಣ್ಣ ಬೇತೆ ಬೇಲೆ ಪೋಯಿನ ದುಂಬುದ ಬೇಲೆ ಪೋಯಿನ ಟೊಂಕಾಯ ಮೇಸುರ್ಲು ಬತ್ತೇರು ಥ್ಯಾಂಕ್ ಯು ಮೇಸುರ್ಲೆ ಸತೀಶ್ ಅಣ್ಣ ದುಂಬುದ ಬೇಲೆಗೆ ಪೋಯಿನ ಸಂಜನಕ್ಕ ಪೋಯಾರ ಲೈಕ್ ಕೊರ್ಜಿಲಿ ಒಂಜಿಲ್ಲ ಥ್ಯಾಂಕ್ ಯು ಮೇಸ್ತರ್ಲೆ ಥ್ಯಾಂಕ್ ಯು ಬಾಲೆಗೆ ಎಂಚ ಗೊತ್ತು ಅವು ಪೂರ ಪೊಯ್ಯ ಬ್ಯಾನ್ ಆತಿನ ಪೂರ ಅವು ಎಲ್ಲೇ ಬಾಲೆ ಹತ್ತಿಯ ಸತೀಶಣ್ಣ ಮಲ್ಲ ಬಾಲೆ ಅವು ಆತ ಅವು ಮಲ್ಲ ಬಾಲೆ ಎಲ್ಲೇ ಬಾಲೆ ಹತ್ತು ಬಾಲೆ ಗೊತ್ತುಂಟು ಪೊಯ್ಯ ಹೆಜ್ಜಿ ಕಲ್ಲು ಹೆಜ್ಜಿಂದು ಗುಡ್ ನೈಟ್ ರಕ್ಷಿತಕ್ಕ ತೆಲ್ತೊಂದುಲ್ಲೇರು பொய்யக்கு பிக்காசு பாடுற போயரா சதீஷ் அண்ணே அந்த பொய்யக்கு பிக்காசு பாடுற போயிರಿ ಚಂದ್ರ ತೆಕ್ಕಲ್ಲ ಕಾಮಿಡಿ ಬಾತೇರು ಬಿರತ್ತ ಅವ್ರವ್ರ ಬಗ ಅವು ಗೋರ್ ಹೊಡ್ಚ ಪಿಕ್ಕಸ್ ಬಾಡ್ದು ಗೋರ್ನು ಮಣ್ಣು ಗೋರ್ ಲೆಕ್ಕ ಕೊಟ್ರೆ ನಮ್ಮ ಚಾವಡಿ ಬತ್ತೇರು ತೆಲ್ತಂದೆ ಬತ್ತೇರು ಅವ್ರು ಫಸ್ಟ್ ಟೈಮ್ ಬತ್ತೀನಿ ನಮ್ಮ ಚಾವಡಿ ಫಸ್ಟ್ ಟೈಮ್ ಲೈವ್ ಬತ್ತೀನಿ ಮಸ್ತ್ ಥ್ಯಾಂಕ್ಸ್ ನಮ್ಮ ಚಾವಡಿ ಒಂಜಿ ಲೈಕ್ ಕೊರ್ಲಿ ನಮ್ಮ ಚಾವಡಿ ಎಂಚೊಲ್ಲಾರು ಒನಸಂಡೆ ಅವ್ವೆ ಬೇಲೆ ಅನ್ನ ಏತು ಇಲ್ಲಾಡು ಕುಲ್ಲುನು ಮಂಡೆ ಬೆಚ್ಚಾಂಡ್ ಐಕ್ ಪೋತೀನಿ ಯಾನು ಸತೀಶಣ್ಣ ಕಾರ್ ಪುರ ಕರೆಕ್ಟ್ ಆಂಡ್ ಐತೆ
దాదాపు పనులే మారే సతీష్ అన్న కార్పూర ఎంచండి కరెక్టా అండి ಚಿಕ್ಕಮ್ಮನ ಕಾಮಿಡಿ ಅಂದ ಚಿಕ್ಕಮ್ಮಲ ಕಾಮಿಡಿ ಮಲ್ಪೆ ರತೆ ರಕ್ಷಿತಕ್ಕ ಒಂಜಿ ಲೈಕ್ ಕೊರ್ಜಿರತ್ತೆ ಫಸ್ಟ್ ಬತ್ತಿನತ್ತೆ ನಮ್ಮ ಚಾವಡಿ ನಮ್ಮ ಚಾವಡಿ ಒಂಜಿ ಲೈಕ್ ಕೊರ್ಲೇವೆ ಅವು ಮಲ್ಲ ಬಾಲೆ ಅನ್ನ ಅಂದಿ ಸತೀಶ್ ಅನ್ನ ಅವು ಮಲ್ಲ ಬಾಲೆ ನಮ್ಮ ಚಾವಡಿ ಒಂಜಿ ಲೈಕ್ ಕೊರ್ಲಿ ಡಬಲ್ ಟ್ಯಾಪ್ ಮಲ್ಪ್ಲೆ ಹಾ ಬ್ರದರ್ ಪನಂದುಲೇರ್ ನಮ್ಮ ಚಾವಡಿ ಏನು ಚಾನೆಲ್ ಉಂಡೆ ನಮ್ಮ ಚಾವಡಿ ಕರಾವಳಿ ಬ್ರದರ್ ಹಾಯ್ ಪನಂದುಲ್ಲೇರ್ ಕರಾವಳಿ ಬ್ರದರ್ ನಮ್ಮ ಚಾವಡಿ ಕರಾವಳಿ ಬ್ರದರೇ ಕರಾವಳಿ ಬ್ರದರ್ ಹಾಯ್ ಪನಂದುಲ್ಲೇರ್ ರಾಷ್ಟ್ರ ಅಕ್ಕ ಆರ್ನ ಪುದಾರ್ದಾದೆ ನಮ್ಮ ಚಾವಡಿ ಬ್ರದರ್ ಅಂದು ಬ್ರೋ ಪನಂದುಲ್ಲೇರ್ ಚಾನೆಲ್ ಉಂಡುಗೆ ಒಂದೇ ಚಾನಲ್ ಅತ್ತೆ ನಮ್ಮ ಚಾವಡಿ ಆದಿತ್ಯ ಪಾನರ ಓಕೆ ಓಕೆ ಆದಿತ್ಯ ಬ್ರದರ್ ಚಾನಲ್ ಉಂಡತೆ ಇರ್ನ ಉಂಡತೆ ಬ್ಲೂ ಕೊರ್ಪೇವೆ ಟೊಂಕಯ್ಯ ಕರಾವಳಿ ಆರ್ ಕೇಂಡೇರಿ ಕ್ರಾಸ್ಟ್ ಅಕ್ಕ ಇರೇನ್ ಕೇಂಡೇರಿ ಟೊಂಕಾಯನ್ನಿ ಇರಿ ಇಜ್ಜಾಂಡಪ್ಪಗ ಇರೇನ್ ಕೇಂಡೇರಿತ್ತೆ ಆದಿತ್ಯ ಬ್ರದರ್ ಲೈಕ್ ಕೊರಿಯರೇ ಯಾನ್ ವಿಡಿಯೋ ಎಡಿಟ್ ಮಲ್ತಂದುಲ್ಲೆ ಪನಂದೆ ಓಕೆ ಓಕೆ ಕ್ರಾಸ್ಟ್ ಅಕ್ಕ ವಿಡಿಯೋ ಎಡಿಟ್ ಮಲ್ಪ್ಲೇವೆ ಆದಿತ್ಯ ಬ್ರದರ್ನ ಊರು ಹೇಳು ಓಲುಕೇನಂದುಲ್ಲೆ ರಕ್ಷಿತಕ್ಕ ಏರ್ಪುರ ಲೈವ್ ಉಡುಲ್ಲಾರು ನಮ್ಮ ಚಾವಡಿಗ್ಲ ಕನೆಕ್ಟ್ ಅಲ್ಲೇ ಅರೆಗ್ಲ ಸಪೋರ್ಟ್ ಮಲ್ಪ್ಲೇವೆ ನಮ್ಮ ಚಾವಡಿ ಬತ್ತಿರತೆ ಅರೆಗ್ಲೊಂಜಿ ಸಪೋರ್ಟ್ ಮಲ್ಪ್ಲೆ ಆರಿ ನಮ್ಮ ಚಾವಡಿ ಉಲ್ಲಾರೆ ಬ್ರದರ್ ಆದಿತ್ಯ ಬ್ರದರ್ ಉಲ್ಲಾರೆ ಯಾನ್ ಎನ್ನ ಫ್ರೆಂಡ್ ಪೂರ ಪಂತೆ ಅಪ್ಪೂತುಲು ಸಪೋರ್ಟ್ ಮಲ್ಪ್ಲೆ ಅಂದು ಓಕೆ ಓಕೆ ಸತೀಶ್ ಅನ್ನ ಮಸ್ತ್ ಟ್ಯಾಂಕ್ಸ್ ಇರೇಗವೆ ಇಂಚನೆ ಸಪೋರ್ಟ್ ಮಲ್ತೊಂದಿಪ್ಲೆ ಮಸ್ತ್ ಟ್ಯಾಂಕ್ಸ್ ಸಪೋರ್ಟ್ ಮಲ್ತನಕ್ಲೆ ಮಾತೆರೆಗ್ಲ పొయ్యేగ్ పిక్కాసు పాడునల ఐసుకు పైంట్ ಹಾಕುನಲ ಮಲ್ಲ ಬೇಲೆ ಅತ್ತೆ ಅಂದಿ ಮಲ್ಲ ಬೇಲೆವು ಮಲ್ಲ ಕೆಲಸ ಅಯ್ಯವು ಚಂದ್ರಾತಕ್ಕ ಮಲ್ಲ ಕೆಲಸ ಬಂಡ ಅವೇ ಉಡುಪಿ ಬ್ರದರ್ ಪನಂದುಲ್ಲೆ ರಕ್ಷಿತ ಕಾರ್ನ ಉಡುಪಿಗೆ ಓ ಓಕೆ ಓಕೆ ಪನಂದುಲ್ಲೇರು ಉಡುಪಿ ಇಡು ಒಲ್ಪ ಊರು ಕೇನಂದುಲ್ಲೇರು ಸತೀಶನ್ನೆ ಕೇನಂದುಲ್ಲೇರು ಆದಿತ್ಯ ಬ್ರದರ್ ಈರ್ನ ಉಡುಪಿಡು ಒಲ್ಪಕೇನಂದುಲ್ಲೇರು ಆದಿತ್ಯ ಬ್ರದರ್ ಲೈಕ್ ಕೊರಿಯರತೆ ಲೈಕ್ ಬೂರ್ದುಜಿ ಮಾರೆ ಎಂಚಕ್ಕೇನ್ನಿ ಉಡುಪಿಡು ಒಲ್ಪ ಕೇನಂದುಲ್ಲೇರು
ಆದಿತ್ಯ ಬ್ರದರ್ ಉಳ್ಳಾರೆ. ಆರಿಜ್ಜರಂದ್ ಪೋಯರಂದ್. ಕಾಂಡೆ ಬಲ್ಲೆ ಮೇಸ್ತ್ರಿ ಬೇಲೆಗು ಪೂರಾ ಗೊತ್ತು ಆಪುಂಡು. ನಿಗ್ಲೆಗ್ ಅತೆ ಅನ್ನ ಏತ್ ಬಂಗ ಉಂಡುಂದ್ ಅಂದ ಅಂದಿ ಸತೀಶ್ ಅನ್ನ ಅಕ್ಲೆ ಪೂರ ಗೊತ್ತಾಪುಜಿ ಅಕ್ಲೆ ಕಾಮಿಡಿ ಮಲ್ಪೆರ್ ಅತೆ. ಏತ್ ಬಂಗ ಉಂಡು ಬೇಲೆ ಇಂದ್ ಗೊತ್ತಾಪುಂಡು ಅಗ್ಲ ಬರಡಪ್ಪ ಗೊತ್ತಾಪುಂಡು ಅತೆ ಸತೀಶ್ ಅನ್ನ. ಉಡುಪಿಡ್ ಅಲ್ಪನೆ ಅತೆ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಅವ್ವೆ ಒಲ್ಪ ಊರು ಇಜ್ಜೆ ಪುದಾರ್ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಆರ್ ಇಜ್ಜೇರಿಯೆ ನಮ್ಮ ಚಾವಡಿ ಆದಿತ್ಯ ಬ್ರದರ್ ಇಜ್ಜೆರ್. ಆರ್ ಪೋಯೆರ್ ಅಂದ್. ಆರ್ ಉಡುಪಿ ಬಂದು ಪೋಯೆರ್ ಇಜ್ಜೆರ್ ಉಲ್ಲೇರ್ ಉಲ್ಲೇರ್. ಹಿರಿಯಡ್ಕ ಹಿರಿಯಡ್ಕ ಪದ್ದಮ. ಸತೀಶ್ ಅನ್ನ ಹಿರಿಯಡ್ಕಗೆ. ನಮ್ಮ ಚಾವಡಿ ಹಿರಿಯಡ್ಕದ ಆದಿತ್ಯ ಬ್ರದರ್. ಹಿರಿಯಡ್ಕ ಪಡ್ಡಮ. ಚಂದ್ರಾವತಿ ಅಕ್ಕ ಇನಿಯಂತೆ ಕಾಮಿಡಿ ಮಲ್ತೆರ್. ಇನಿ ಪೌಂಜಿ ಅತೆ ಹಿರಿಯಡ್ಕದ ಅಲ್ಪನೆ ಇತ್ತೆಯಾನ್ ಬೈಯಾಗ್. ಅಲ್ಪನೆ ಇತ್ತೆರ್ಗೆ